this is a dream come true for Sumuka Productions. They put aaj show houseful avula red dinat and thanks to the whole Dubai Tulu ಸಿನಿಮಾಗೆ ಹೀರೋಯಿನ್ ಅದೇ ಬರೋದೊಂದಿಜ್ಜಿ ಅತ್ರ ಒಂಜಿ ಆ ಕ್ಯಾರೆಕ್ಟರ್ ಜಸ್ಟ್ ಬತ್ತ ಅಂಚದಾಲಿಜ್ಜಿ ಸಿನಿಮಾಗೆ ಏಪಲ ಬರುಲಿ ವಾ ಪ್ರಾಯಡ್ಲ ಬರುಲಿ ಬಟ್ ಆ ಜಸ್ಟಿಸ್ ಕೊಡ್ತು ಪೋಟ್ ಸೊ ಬಿರುವಾರ ಕೂಡಲ ನಮ್ಮ ಉದಯ್ ಪೂಜಾರಿ ಅಣ್ಣ ನೆಕ್ಸ್ಟ್ ಒಂದು ಮೂವಿ ಆಕ್ಟ್ ಮಾಡ್ತಾ ಅವು ಸಸ್ಪೆನ್ಸ್ ಆದವು ಪಡ ಈ ಸರ್ತಿ ಪ್ರಾಪರ್ ಒಂಜಿ ಇಂಡಸ್ಟ್ರಿ ಐ ವೆಂಟ್ ಥ್ರೂ ಇಟ್ I went through the crew, the production team, and must purella must hard work malpers. The plan was ಈ ನಮ್ಮ ಕಲ್ಚರ್ಗೆ ನಮ್ಮ ಸಂಸ್ಕೃತಿಗೆ ಎಂಕುಲಿಂಚಿ ನನ್ನ ಕಾಂಟ್ರಿಬ್ಯೂಟ್ ಮಲ್ಪೋಡಂತ. ಮೋಹನ್ ಸರ್ is like the best ever teacher in my life. ಇತ್ತೆಲ್ಲ ಆರ್ ನೆನಪ್ ದೀತೆರ ಆರ್ನ ಸ್ಟೂಡೆಂಟ್ಸ್ ಅಂಚದೊಂದು ಮೂವಿ ಬತ್ತೀನಿ. First debut proper feature film, but I have done plenty of short films and documentaries. Okay. And also I'm a professor. I teach for filmmaking students. ಈ ಒಂದು ಪಿಕ್ಚರ್ಗೆ 1200 ಜನ ಫುಟ್ ಫಾಲ್ ಬಂದಿದೆ ಈಗ ಜನಗಳು ಕೂಲ್ದಿರು ಅದು ಜನ ನಿಕ್ಲೆಗೆ ಬೋಡ್ತಿನ ಕ್ಯಾರೆಕ್ಟರ್ ಈ ಮೂವಿಡುಂಡು ನಿಕ್ಲೆ ಬೋಡ್ತಿನ ಎಡ್ಡೆ ಸಾಂಗ್ ಕೊಡ್ತೇರು ಬೊಕ್ಕ ಎಡ್ಡೆ DOP ಮಲ್ದೇರು ಪನ್ಪಿನಿ ಪಂದಂಡ ನಮ್ಮ ತುಳು ನಮ್ಮ ಭಾಷೆ ಒಂದೇ ತುಳು ಅಪ್ಪೆಗೆ ಒಂಜಿ ಸಪೋರ್ಟ್ ಮಲ್ದಿನ ಮಾತೆರೆಗ್ಲಾನು ಸೊಲ್ಮೇಲು ಸಂದ ಒಂದುಲ್ಲ ಲಾ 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 ಥ್ಯಾಂಕ್ ಮತ್ತೆ ಎನ್ನೊಟ್ಟಿಗೆ ಒಳ್ಳೆಯರು ಇನ್ನಿತ ಸ್ಟಾರ್ ಅಟ್ರಾಕ್ಷನ್ ನಮ್ಮ ಕಜ್ಜಾ ಮೂವಿದ ಹೀರೋ ನಮ್ಮ ತುಳುನಾಡದ ಋತಿಕ್ ರೋಷನ್ ಇನ್ನು ಕೆಲವು ಶಾರುಖ್ ಖಾನ್ನ ಪೋಸ್ಲತ್ತು ಸೊ ದ ಒನ್ ಆನ್ ಓನ್ಲಿ ಸಿದ್ಧಾರ್ಥ್ ಶೆಟ್ಟಿ ಸೊ ಸರ್ ಆಲ್ರೆಡಿ ತುಡರ್ಡ್ ಇರೋಂಜಿ ನೆಕ್ಸ್ಟ್ ಲೆವೆಲ್ ಮಂತಿತ್ತೇರಿ ಕುಡಲ ಬೇತೆ ಎಕ್ಸ್ಟ್ರಾ ಫ್ಯಾನ್ಸ್ ಇರಿಗೆ ಬರ್ತೀನಿ ನನ್ನ ವೈಫ್ ಸ್ಪೆಷಲಿ ಮಸ್ತ್ ಸ್ಟಾರ್ಟಿಂಗ್ ಲಾಸ್ಟ್ ಫೋಟೋ ಪಂದ್ರೆ ಹೀರೋ ಓ ಮೈ ಗಾಡ್ ಒಂದು ಸೊ ಮತ್ತೆ ಮೂಲ ಪ್ರೀಮಿಯರ್ ಶೋ ಉಂಡು ಹೌಸ್ಫುಲ್ ಆಂಡ್ ಪೂರ ಪ್ಯಾಕ್ಡ್ ಮಸ್ತ್ ಟೈಮ್ ಆಂಡ್ ಇಂಚ ತೂವೊಂದು ಎಂಕ್ಲೆಗೆ ಸೊ ದುಬೈದ ಈ ಒಂದು ಪ್ರೀತಿ ತೂ ಎಂಚಾಂಡಿರಿಗೆ ಯಾನ್ ಫಸ್ಟ್ ಲಾಸ್ಟ್ ಟೈಮ್ ಲೇಡ ಬಂದಿತ್ತೆ ಎಂಕು ಲಾಸ್ಟ್ ಟೈಮ್ ದುಬೈ ಬಂದಾಗ ವಿ ವೇರ್ ನ್ಯೂ ಕಮರ್ಸ್ ಬಟ್ ಸ್ಟಿಲ್ ದುಬೈದ ಕೊಡ್ತಿನ ಪ್ರೀತಿ ಸೊ ಅವು ಇತ್ತೆ ಮುಟ್ಟೆಲ್ಲ ಕ್ಯಾರಿ ಫಾರ್ವರ್ಡ್ ಆತೇನೆ ಸೊ ಸಿನಿಮಾ ಮುಗಿಂಡು ಬಂದು ನಮ್ಮ ರಿಲೇಷನ್ಶಿಪ್ ದುಬೈದಕ್ಕೂ ನೊಟ್ಟಿಗೆ ಫಿನಿಶ್ ಆದಿತ್ತು ಜೊತೆ ಅಣ್ಣನೊಟ್ಟಿಗೆ ಉಪ್ಪಾಡು ಸೊ ವಿ ವೇರ್ ಆಲ್ವೇಸ್ ಇನ್ ಟಚ್ ಸೊ ಈ ಸಿನಿಮಾ ಬಂದಾಗ ಅಕ್ಕಲು ನನ್ನಾತ್ ಪ್ರೀತಿ ಕೊರಿಯರ್ ಆ್ಯಂಡ್ ನನ್ನ ಖುಷಿದಾದ ಪಂಡ ಒಂದೇ ಸಿನಿಮಾಡು ನಮ್ಮನೆ ಆಯ್ನಂಚಿನ ದುಬೈದ ಆಜಿ ಆರ್ಟಿಸ್ಟ್ ನಕ್ಕಲು ಇರ್ತೇನೆ ಆ್ಯಂಡ್ ದೇ ಹ್ಯಾವ್ ಪರ್ಫಾರ್ಮ್ ಬ್ಯೂಟಿಫುಲಿ ಸೊ ಅಕ್ಕಲ್ನ ಪ್ರೀತಿ ಅಕ್ಕಲ್ನ ಮಿತ್ತಿತ್ತಿನ ಪ್ರೀತಿ ಮಾತ ಒಟ್ಟು ಸೇರಿದೆ ಐ ಕ್ಯಾನ್ ಸೇ ದಿಸ್ ಇಸ್ ಅ ಡ್ರೀಮ್ ಕಮ್ ಟ್ರೂ ಫಾರ್ ಸುಮುಖ ಪ್ರೊಡಕ್ಷನ್ಸ್ ದೇ ಪಂಡ ಆಜ್ ಶೋ ಹೌಸ್ಫುಲ್ ಅವಳ ರೆಡ್ ದಿನಟ್ ಆ್ಯಂಡ್ ಥ್ಯಾಂಕ್ಸ್ ಟು ದ ಹೋಲ್ ದುಬೈ ತುಳುವೇರ್ ಬರ್ತದೆ ನಮ್ಮನ್ನು ಸಪೋರ್ಟ್ ಮಾಡ್ತಾರೆ ಖಾಲಿ ತುಳುವೇರ್ ಅತ್ತಿ ತುಯ್ಯರ್ಡ ತುಳು ನಾನ್ ತುಳು ವಾಸ್ಲ ಮಸ್ತ್ ಜನ ಬರ್ತಿತ್ತು ಬೇತೆ ನ್ಯಾಷನಾಲಿಟಿ ದಕ್ಕಲಿತ್ತೆ ಸೊ ದಿಸ್ ಇಸ್ ವೇರ್ ತುಳು ಸಿನಿಮಾ ಇಸ್ ಗ್ರೋಯಿಂಗ್ ಅಂತ ಹೆಂಗೆ ಪಂಡ್ರೆ ಖುಷಿ ಆಗ್ತದೆ ಎಸ್ ఒక యాక్టింగ్ వైస్ చూపునండ ఆల్రెడీ ఈ ಒಂಜಿ ಮಾರ್ಕ್ ಸೆಟ್ ಮಂತ ಐತ ನೆಕ್ಸ್ಟ್ ಲೆವೆಲ್ ಇದು ಮಂತಾರ ದಾದ ಒಂಜಿ ಇಂಪ್ರೂವ್ಮೆಂಟ್ ಮಂತಿನ ಪಂಡ ಎಂಚ ಸಾಧ್ಯ ಪಂಡ ದಾದನ ಕೂಡ ದಾದಣ್ಣ ಇದು ಮಂತಾರ ಅಥವಾ ಜಸ್ಟ್ it was only focus and credits to my co-director Jishnu because our ಇಡೀ ಎನ್ವೈರ್ಮೆಂಟ್ ನಾತ್ ಕಾಮ್ ಆ್ಯಂಡ್ ಕೂಲ್ ದಿ ಒಂದಿತ್ತೇರಿ ಸೊ ನಮ್ಮ ಲೈಫ್ ಸ್ಟೋರಿಯೇ ಪೋಯ್ಲಕ್ಕ ಒಂದಿತ್ತಂಡೆ ಆ್ಯಂಡ್ ಟು ಆಲ್ ಮೈ ಕೋ ಆರ್ಟಿಸ್ಟ್ ನಮ್ಮ ಒಂದು ರಿಲೇಷನ್ಶಿಪ್ ಆತ್ ಎಡ್ಡೆ ಆದಿತ್ತಂಡೆ ಸೊ ನಮಗೆ ಆ್ಯಕ್ಟ್ ಮಾಡ್ತಿಲ್ಲಕ್ಕ ಒಂದಿತ್ತಿಜಿ ವಿ ವರ್ ಲಿವಿಂಗ್ ದಟ್ ಝೋನ್ ಸೊ ಅಪ್ಪಗೆ ನಮ್ಮ ನ್ಯಾಚುರಲ್ ಆ್ಯಕ್ಟಿಂಗ್ ನಮಗೆ ಪಿದಾಯ್ ಬರ್ರೆ ಸ್ಕೋಪ್ ಇತ್ತು ಕೆಲವು ಲಾಸ್ಟ್ ಪಾರ್ಟ್ಸ್ ಬಂಗ ಆದಿತ್ತು ಬಿಕಾಸ್ ಅವು ನಾಟ್ ವಾಟ್ ವಿ ಜನರಲಿ ಡೂ ಆ್ಯಕ್ಷನ್ ಸೀಕ್ವೆನ್ಸ್ ಆರ್ ಎನಿಥಿಂಗ್ ಬಟ್ ಆಸ್ ಎ ಟೀಮ್ ಮಾತ್ರ ಸಪೋರ್ಟ್ ಮಲ್ತೀನಿ ಹಿಡಿದಾದ್ರೆ ಆ್ಯಂಡ್ ಮೋಹನ್ ಸರ್ನ ರೈಟಿಂಗ್ ಇಡಿ ಎತ್ತು ಡೆಪ್ತ್ ಉಂಡು ಸೊ ಆ ಕತೆ ಪನ್ನಗನೆ ನಮ್ಮ ಆಯ್ತ ಇನ್ವಾಲ್ವ್ಮೆಂಟ್ಗೆ ಪೋಪ ಸೊ ಹಿಡ್ದಾದ್ರೆ ಐ ಫೀಲ್ ಐ ಟ್ರೈ ಟು ಗಿವ್ ಮೈ ಬೆಸ್ಟ್ ಆ್ಯಂಡ್ ಜನಕುಲವೇನು ಆಕ್ಸೆಪ್ಟ್ ಮಲ್ದೇರಿ ಸೊ ಆಸ್ ಎನ್ ಆ್ಯಕ್ಟರ್ ಹಿಡ್ದು ಮಿತ್ತೆಂಕ್ಲೆಗೆ ದಾಲೊಪ್ಪುಚ್ ಈ ಡೈರೆಕ್ಷನ್ಗೆ ಎಂಚ ಜಂಪಾರಿ ಇದು ಆ್ಯಕ್ಟರ್ ಓಕೆ ರಡ್ ಡೈರೆಕ್ಟರ್ ಎಂಗ್ಲುಬೋದು ಅವು ಎಂಚ ಯಾನ್ ಯೂಶ್ವಲಿ ಕೊರಿಯೋಗ್ರಫರ್ ಆದಿತ್ತೀನಿ ಯಾನ್ ಇಂಡಸ್ಟ್ರಿಗೆ ಬೈದಿನ ಒಂಜಿ ಡಾನ್ಸರ್ ಕೊರಿಯೋಗ್ರಫರ್ ಆಯ್ತು ಸೊ ಆಲ್ವೇಸ್ ಸೆಟ್ಟಿಂಗ್ ಅಪ್ ಆರ್ಟ್ ಅವು ಪೂರೆನ್ನ ಇಟ್ಸ್ ಮೈ ಪ್ಯಾಷನ್ ಸೊ ಡೈರೆಕ್ಷನ್ ಮಲ್ಪೊಲಿಂದ
ಮಾತ ಮೋಹನ್ ಸರ್ ನಕುಲ್ ಪಂಡೇರು. ಸೊ ಐ ವಾಸ್ ಲೈಕ್ ಮಲ್ಪುಲಿ ಬಟ್ ಐ ಆಮ್ ನಾಟ್ ರೆಡಿ ಅಲೋನ್. ಸೊ ಆಪುಜಿಂದ ನಮ್ಮ ಆಪುಜಿಂದ ಬಂದರೆ ಕಲ್ಪೋಡು. ಸೊ ದ್ಯಾಟ್ ಈಸ್ ವೆನ್ ನನ್ನ ಬ್ರದರ್ ಜಿಷ್ಣು ಆರ್ ಬತ್ತೇರ್. ಹೀಸ್ ಟೆಕ್ನಿಕಲಿ ವೆರಿ ಸೌಂಡ್. ಈಸ್ ಅ ಫಿಲ್ಮ್ ಮೇಕಿಂಗ್ ಫ್ಯಾಕಲ್ಟಿ ಇನ್ ಅಮೃತ ಯೂನಿವರ್ಸಿಟಿ. ಸೊ ನಮ್ಮ ದುಬೈ ಮಣಿಪಾಲ್ ಇಡ್ಲಾರ್ ಫ್ಯಾಕಲ್ಟಿ ಆದಿತ್ತೇರು. ಆ್ಯಂಡ್ ಈ ಲಿವ್ಸ್ ಫಿಲ್ಮ್, ಈ ಸ್ಲೀಪ್ಸ್ ಫಿಲ್ಮ್, ಈಟ್ಸ್ ಫಿಲ್ಮ್ ಅನ್ಸಿಂತ ನಾನು. ಸೊ ನಮ್ಮ ಒಂಜಿ ರಿಲೇಷನ್ಶಿಪ್ ಎಡ್ಡೆ ಇತ್ತು. ಸೊ ವಿ ಗಾಟ್ ಟುಗೆದರ್. ಹಿ ವಾಸ್ ವರ್ಕಿಂಗ್ ಆನ್ ದ ಟೆಕ್ನಿಕಲ್ ಸೈಡ್, ಐ ವಾಸ್ ವರ್ಕಿಂಗ್ ಆನ್ ದ ಆ್ಯಕ್ಟಿಂಗ್, ಸ್ಕ್ರೀನ್ ಪ್ಲೇ ಅಂಚ ಮಲ್ತೊಂದಿತ್ತು. ಸೊ ಒಟ್ಟು ಗೊಂಜಿ I can say we have tried. ನೆಕ್ಸ್ಟ್ ಪ್ರಾಜೆಕ್ಟ್ ಬಗ್ಗೆ ದಾದಂಡ ಉಂಡ ಒಂಜಿ ಸ್ಕ್ರಿಪ್ಟ್ ಆವೊಂದುಂಡು. ಇಟ್ಸ್ ಫಾರ್ ಮಲಯಾಳಂ ಅಂಡ್ ಕನ್ನಡ ಮೂವಿ. ಸೂಪರ್. ಎಂಕ್ಲ ವಿಶ್ಲವೇ ಇದು ತುಳುಡ್ದು ಕನ್ನಡ ಮಲಯಾಳಂ ಸೂಪರ್. ಮಲಯಾಳಂ ಅಂಚಲ ಮಲಯಾಳಂ ಹಿಂದಿಗೆಲ್ಲ ರೀಚ್ ಅವಾರ್ಡ್ ಲಾಸ್ಟ್ ಟೈಮ್ ಎಲ್ಲ ಪಂದಿತ್ತೆ ಅಂಚನೆ ಅವಾರ್ಡ್. ಸಿದ್ಧಾರ್ಥ್ ಸರ್ ಥ್ಯಾಂಕ್ ಯು, ಆಲ್ ದ ವೆರಿ ಬೆಸ್ಟ್. ಸಿದ್ಧಾರ್ಥ್ ಸರ್ ತೇಪಲ್ಲಿ ಸರ್ ಪಂಡ ಒಂದು ಅಚೀವ್ಮೆಂಟ್ ಬೊಕ ಏಜ್ ವೈಸ್ ಅಂತ ಇರಡ್ದು ಡಬಲ್ ಏಜ್ ಎಂಕ್ಲು ಬೊಕ ಒಂಜಿ ರಿಕ್ವೆಸ್ಟ್ ಈ ಶಾರುಖ್ ಖಾನ್ ಒಂಜಿ ಪೋಸ್ ಮಾಡಿದ ಒಂಜಿ ಮಂತ್ ತೋಚ್ಪವಲ್ಲ ಇಂಚ ಎಂಕಲ್ನ ರಿಕ್ವೆಸ್ಟ್. ಎಸ್ ರೆಡಿ 3 ಲಾ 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 ಥ್ಯಾಂಕ್ ಯು ಸೋ ಮಚ್. ಮಕ್ಳಿಗೆ ಮಸ್ತ್ ಪ್ರೌಡ್ ಫೀಲ್ ಆವೊಂದುಂಡು. ದಾಯಗೊಂಡ ಫಸ್ಟ್ ಟೈಮ್ ನಮ್ಮ ಒಂದು ಜನ ಮೀಟ್ ಆವೊಂದುಲ್ಲ ನಮ್ಮ ತುಳುನಾಡ ಪಿಲಿ ಬಿರುವರ ಕುಡ್ಲದ ಫೇಮಸ್ ಸೋಷಿಯಲ್ ಆ್ಯಕ್ಟಿವಿಸ್ಟ್ಲ ಒನ್ ಆ್ಯಂಡ್ ಓನ್ಲಿ ಉದಯ್ ಪೂಜಾರಿ ಸರ್. ಸರ್ ಮಸ್ತ್ ಖುಷಿ ಅಂಡ್ ಇರುವತ್ತೆ ಇಲ್ಲಿ ಒಂಜಿ ಆ್ಯಕ್ಟಿಂಗ್ ತೂದು ಪೂರಕ್ಲ ಒಂಜಿ ಶಾಕಿಂಗ್ ಸರ್ಪ್ರೈಸ್ ಆತನು ಪಂಡ ಎಕ್ಸ್ಪೆಕ್ಟ್ ಮಂತಿದ್ದಿ ಬಟ್ ಮಸ್ತ್ ಒಂಜಿ ಐಕೆ ಜೀವ ದಿಂಜಾದ ಒಂಜಿ ಮಂತದಾರಿ ದುಬೈದ ಒಂಜಿ ರೆಸ್ಪಾನ್ಸ್ ಎಂಚಾಂಡಿ ರೈ ಇಜ್ಜಿ ಮಸ್ತ್ ಖುಷಿ ಆಪುಂಡು. ದುಬೈದ ಪಂಡ ದುಬೈ ಅಬುದಾಬಿದ ಅವಳ ಮಾತೆಲ್ಲ ಸಪೋರ್ಟ್ ಮಾಡ್ತೊಂದುಲ್ಲೇರು ಈ ತುಳು ಫಿಲ್ಮ್ ಖಾಲಿ ಕಜ್ಜಾ ಮಾತ್ರ ಆತು ಮಾತ ಕುಡ್ಲಾಡ್ ತುಳುನಾಡು ಓ ಪೂರ ಫಿಲ್ಮ್ ಆಪುಂಡು ತುಳು ಫಿಲ್ಮ್ ಐಕ್ ಮಾತೆಲ್ಲ ಈ ದುಬೈ ಅವಳ ಅಬುದಾಬಿದ ಮಾತ ಸಪೋರ್ಟ್ ಮಾಡ್ತೈತೆ. ಈ ಟೋಟಲ್ ಎನ್ಮ 10 ಶೋ ಅದಾನ ಫುಲ್ ಆಂಡ್ ಮೂಲ ಹೌಸ್ಫುಲ್ ಶೋ ನಡ್ತೊಂದುಂಡು ಅಂಚೆನೆ ಸಪೋರ್ಟ್ ಮಾಡ್ಪೊಲೆ ಪಾಪ. ನಮ್ಮ ಊರದ್ದು ಇಡೇ ಬರ್ತದೆ ಬೆಂಡ್ರೆ ಬರ್ತದೆ ಮೊಕಲು ಪಂಡ ವಾರ ಇಡೀ ಬೇನೊಂದು ಒಂಜಿ ದಿನ ಐಕಂದೆ ಫಿಲ್ಮು ತುಯರಂದೇ ಬರ್ಪೇರು ತುಳು ಓ ಫಿಲ್ಮು ಬತ್ತನಲ್ಲ ಅವ್ರು ಬತ್ತು ಫುಲ್ ಹೌಸ್ ಮಂತ್ ಕೊರೊಂದುಲ್ಲೇರು ಅಂಚ ಮಾತೇರಿಗ್ಲ ಮಸ್ತ್ ಥ್ಯಾಂಕ್ಸ್ ದುಬೈ ಅಬುದಾಬಿದಕ್ಲೆ ಮಾತೇರಿಗ್ಲ. ಆ್ಯಕ್ಟಿಂಗ್ ಪಂಡ ಇರಿಗೆ ಎಂಚಾಂಡ್ ಪಂಡ ನರ್ವಸ್ ಇತ್ತುಂಡ ಆತ ಇರು ಪಿಲಿಲಕ ತೂನಾಗ ಸ್ಕ್ರೀನ್ ತೂನಾಗ ಅಂಚನೆ ಆ್ಯಕ್ಟ್ ಮಾಡ್ತಾರೆ ಅವು ಟಫ್ ಆಂಡ ಆತ ಇರಿಗೆ ಈಸಿ ಆಂಡ ಈಜಿ ಆ್ಯಕ್ಟ್ದೆಲ್ಲ ಕಷ್ಟ ಆತಿದೆ ಪಂಡ ಒಂಜಿ ಫ್ಯಾಮಿಲಿ ಎಂಕಲ ಮೆಂಬರ್ ಲಕ್ಕನೆ ಮಾತ ಐತ ಹೀರೋನ ಮಮ್ಮಿ ಅವಳು ಆಯ್ತಾ ಐತ ಪ್ರೊಡ್ಯೂಸರ್ ನಕುಲು ಅವಳು ಆತ ಮಾತ ಆರ್ಟಿಸ್ಟ್ ನಕುಲು ಒಂಜಿ ನಮ್ಮ ಒಂಜಿ ನಮ್ಮ ಇಲ್ಲಡು ಉಪ್ಪುಲ ಒಂಜಿ ಪಂಡ ಇಲ್ಲದು ಲೆಕ್ಕುಲ್ ಎಂಚೆ ಎಂಕುಲು ಪಾತಿರು ಮಂತೊಂದು ಅಂಚೆನೆ ದಾಲ ಓಲ ಉಂದಾತಿಜಿ ಪಂಡ ದಾಲ ಪಂಡ ಪ್ರಾಬ್ಲಮ್ ದಾಲ ಬಾರಿ ಖುಷಿ ಅಂಡ್ ಎಡ್ಡೆ ಅಂತ. ನೆಕ್ಸ್ಟ್ ಪ್ರಾಜೆಕ್ಟ್ ಏದಾದ್ರು ಎಕ್ಸ್ಪೆಕ್ಟ್ ಮಾಡ್ಪೋಲೆ ಮೂವಿಡ್ ಆ್ಯಕ್ಟಿಂಗ್ ಮತ್ತೆ ನೆಕ್ಸ್ಟ್ ಶೂಟ್ ಅವನುಂಟು. ಬ್ರೇಕಿಂಗ್ ನ್ಯೂಸ್ ಇಂದು. ಸೊ ಬಿರುವಾರ ಕೂಡಲ ನಮ್ಮ ಉದಯ್ ಪೂಜಾರಿ ಅಣ್ಣ ನೆಕ್ಸ್ಟ್ ಒಂದು ಮೂವಿಡ್ ಆ್ಯಕ್ಟ್ ಮತ್ತು ಅವು ಸಸ್ಪೆನ್ಸ್ ಆದು ಪಡ ಆರೇ ರಿವ್ಯೂ ಮಲ್ಪೇರು ಒಂಜಿ 7 ದಿನ ಶೂಟ್ ಬಾಕಿ ಉಂಡು ಅಂದೆ ಗ್ರೇಟ್. ಬೊಕ ನಮ್ಮ ಬಿರುವಾರ ಕೂಡ್ಲದ ಮೂಲತ ಒಂಜಿ ಭಯಂಕರ ಸ್ಟ್ರಾಂಗ್ ಆದ ಒಂಜಿ ಸಂಘಟನೆ ಉಂಡು ಊರದ ಲಕ್ಕನ ಮೂಲ ದುಬೈ ಲಾಕ್ಲೆನ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಇನಿ ಒಂಜಿ ಶೋ ಎಂಗಲ್ ಬಿರುವಾರ ಕೂಡ್ಲದ ಟೀಮ್ ದಾಕುಲೆ ಮಂತೇರಿನಿ ಆಡ ಮಸ್ತ್ ಪಂಡ ಎಡ್ಡೆ ಪೂರೆಲ್ಲ ಪಂಡ ಜವಣೇರು ಒಂಜಿ ಒಟ್ಟಾದ ಒಂಜಿ ಸಪೋರ್ಟ್ ಮನ್ಪೇರು ನೆಕಡ್ ಪಂಡೆ ತುಳು ಫಿಲ್ಮ್ಗು ಒಂದು ಖಾಲಿ ನಮ್ಮ ಒಂಜಿ ಈ ಕಜ್ಜಾ ಬಂದತ್ತು ಫಿಲ್ಮ್ಗು ಬಾಕಿದ ಫಿಲ್ಮ್ಗಳು ಅವು ಪ್ರತಿ ಒಂಜಿ ಥಿಯೇಟರ್ ಒಂಜಿ ಶೋ ಬುಕ್ ಮನ್ಪೇರು. ಸೊ ಆಲ್ ದ ವೆರಿ ಬೆಸ್ಟ್ ಉದಯ್ ಸರ್. ಇದು ನೆಕ್ಸ್ಟ್ ಪ್ರಾಜೆಕ್ಟ್ ಬಗ್ಗೆ ಇಂಚಿನ ಸೋಷಿಯಲ್ ಆಗಿ ಸಮಾಜ ಸೇವೆ ಇರೋದು ಆಯ್ನಾತು ನಾನಾತು ಅವಾರ್ಡ್ ತುಳುನಾಡಗಿನ ಸೇವೆ ತಿಕ್ಕಡು ಬಂಡ ನಿಂಗೆ ವಿಶ್ ಮಾಡ್ತಂದಲ್ಲ. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು. ಇತ್ತೆ ಎನ್ನೊಟ್ಟಿಗೆ ಉಳ್ಳೇರು ಕಜ್ಜಾ ಮೂವಿದ ಪ್ರೊಡ್ಯೂಸರ್ ವಿಶಾಂತ್ ಸರ್. ಸೊ ಸರ್ ನಮಸ್ಕಾರ. ಬುಗಾರ್ನ ಮೆಸೇಜ್ ಉಳ್ಳೇರು. ಸೊ ದುಬೈಡ್ ಹೌಸ್ಫುಲ್ ಶೋಸ್ ನಡ್ತೊಂದು ಪ್ರೀಮಿಯರ್ ಶೋ ಎಂಚ ಅಂಡ್ ಇಲ್ಲಿಗೆ ರೆಸ್ಪಾನ್ಸ್ ಭಾರಿ ಖುಷಿ ಆಂಡ್ ನನ್ನೆಲ್ಲ ಕುಡ್ಲದ ಪ್ರೇಮಿ ತುಳು ಭಾಷೆದ ಪ್ರೇಮಿದಗಳು ಮಸ್ತ್ ಉಳ್ಳೇರು ಪ್ರೋತ್ಸಾಹ ಕೊರೊಂದು ಉಳ್ಳೇರು ಎಂಕ್ಲೆಗೆ ಮಸ್ತ್ ಚಾಲೆಂಜಸ್ ಇತ್ತಂಡು ಆಂಡ ಅಕುಲ್ ಮಸ್ತ್ ಬ್ಯಾಕ್ ಟು ಬ್ಯಾಕ್ ಬೇತೆ ಬೇತೆ ಲ್ಯಾಂಗ್ವೇಜಸ್ ಮೂವಿ ಬರ್ತದೆ ಬೇತೆ ಬೇತೆ ಕಮಿಟ್ಮೆಂಟ್ಸ್ ಬರ್ತದೆ ಫ್ಯಾಮಿಲೀಸ್ ದಕ್ಲೆಗಿತ್ತೆ ಎಂಡ್ ಆಫ್ ದ ಟರ್ಮ್ ಆಂಡಲ ಅಕುಲು ನಮ್ಮ ಮಿತ್ ಮೋಕೆದಿದ್ದು ಈ ಮೂವಿದ ಮಿತ್ ಮೋಕೆದಿದ್ದು ಈ ಭಾಷೆದ ಮಿತ್ ಮೋಕೆದಿದ್ದು ಅಕುಲ್ ಬೈದೇರ್ ಹೌಸ್ಫುಲ್ ವಾಸ್ ಅ ಡ್ರೀಮ್ ಫಾರ್ ಅಸ್. ಒಂಜಿ ಶೋ ಹೌಸ್ಫುಲ್ ಮಲ್ಪನೆ ಒಂಜಿ ಹೆಮ್ಮೆ. ಆ ಸಂದರ್ಭಡ್ ಇತ್ತೆ ನಮ್ಮ 4 ಶೋ ಬ್ಯಾಕ್ ಟು ಬ್ಯಾಕ್ ಮಲ್ತ ದುಬೈಡ್ ಒಂಜಿ ಶೋ ಅಬುದಾಬಿಡ್ ಮಲ್ತ ಇಟ್ ವಾಸ್ ಆಲ್ ಹೌಸ್ಫುಲ್ ಅನ್ಪಂಡ ಒಂಜಿ ಸೀಟ್ ಉರಿದಿತ್ತು. ಸೊ ದ್ಯಾಟ್ ಈಸ್ ಅ ವೆರಿ ಪ್ರೌಡ್ ಮೂಮೆಂಟ್ ಫಾರ್ ದ ಟೀಮ್. ಐ ಆಮ್ ವೆರಿ ಹ್ಯಾಪಿ. ಆಸ್ ಎ ಪ್ರೊಡ್ಯೂಸರ್ ಬೇತೆ ಮೂವಿ ಮಂತದಾರ ಇದನ್ನ ಮಲ್ಪೇರೆ ಪ್ಲಾನ್ ಉಂಡ ಎಂಚಿನ ಫ್ಯೂಚರ್ ಒಂದು ಎನ್ನ ಫಸ್ಟ್ ವೆಂಚರ್ ವಿತ್ ಅ ವೆರಿ ಯಂಗ್ ಟೀಮ್
ತೂಕ ದ ಪ್ಲ್ಯಾನ್ ವಾಸ್ ಈ ನಮ್ಮ ಕಲ್ಚರ್ಗೆ ನಮ್ಮ ಸಂಸ್ಕೃತಿಗೆ ಎಂಕುಲು ಎಂಚಿನ ಕಾಂಟ್ರಿಬ್ಯೂಟ್ ಮಲ್ಪೋಡಂತ ಆ ಒಂಜಿ ದೃಷ್ಟಿಡ್ ಈ ಪೂರ ಪ್ರಾಜೆಕ್ಟ್ ಪ್ಲ್ಯಾನ್ ಆದ್ ಯಾನ್ ಫಂಡಿಂಗ್ ಮಲ್ದಿತ್ತೆ. ಐ ಆಮ್ ವೆರಿ ಪ್ರೌಡ್. ನನ್ನ ಒಂಜಿ ತೂವೋಡು ಎಂಚ ಅಂದ್ರೆ ಯಾ ಐ ಮೀನ್ I will be associated with the arts. ಓಕೆ, ಗ್ರೇಟ್ ಥಾಟ್. ಇದು ಒಂಜಿ ನಮ್ಮ ತುಳು ಭಾಷೆದ ಒಂಜಿ ಪ್ರೀತಿಡ್ ಮೋಕೆಡ್ ಇನ್ನು ಮಂತಾರೆ ಇವಾಗ ನನಾತ್ ಮೂವಿ ಈರ್ನ ಒಂಜಿ ಬ್ಯಾನರ್ ಬರ್ಪುಲಕ ಅವಾರ್ಡ್ ಓಕೆ ಒಂಜಿ ಗ್ಲೋಬಲ್ ಒಂಜಿ ಟೆನ್ಷನ್ ದಾಂಡಲ ತುಲೆ ಪಬ್ಲಿಕ್ ಬತ್ತು ಈತ ಸಪೋರ್ಟ್ ಮಾಡ್ತೇವಂಡ ಈರ್ನ ಮಿತ್ತು ಬೊಕ ಮೂವಿದ ಮಿತ್ತು ಒಂಜಿ ಇತ್ತಿನಿ ಪ್ರೀತಿ ತೋಜುಂಡು ತುಳುಯರ್ನ. ಸೊ ಆಲ್ ದ ವೆರಿ ಬೆಸ್ಟ್. ಕಂಗ್ರ್ಯಾಚುಲೇಷನ್ಸ್. ಹೌಸ್ಫುಲ್ ಆಯ್ನೆಗೆ. ಥ್ಯಾಂಕ್ ಯು ಸೊ ಮಚ್. ಥ್ಯಾಂಕ್ ಯು. ಇತ್ತೆ ಎನ್ನ ಹೊಟ್ಟೆ ಉಳ್ಳೇರು ಇನ್ನಿತ್ತ ಕಜ್ಜಾ ಮೂವಿದ ಒಂಜಿ ಸರ್ಪ್ರೈಸ್ ಎಂಕ್ಲೆ ಒಂಜಿ ಸರ್ಪ್ರೈಸ್ ಆಯ್ನಂಚಿನ ಒಂಜಿ ಕ್ಯಾರೆಕ್ಟರ್ ಒಮಾನ್ ಕ್ವೀನ್ ಒನ್ ಆ್ಯಂಡ್ ಓನ್ಲಿ ಶ್ವೇತಾ. ಮೈ ಗಾಡ್, ಹೆವಿ ಇಂಟ್ರೊಡಕ್ಷನ್ ಕೊರಿಯರಿಗೆ ಹೆವಿ ಫೀಲ್ ಅವನು ಅವು ಇಂಟ್ರೊಡಕ್ಷನ್ ಕೊರ್ಪನಚ್ಚಿನ ಜನ ಇರು ಆಕ್ಚುಲಿ ದಯಮಾಡಿ ಎಂಕ್ಲು ದುಂಬುರ್ದು ತೋಂದುಲ್ಲ ಎಂಕ್ಲ ಮನಸ್ಸಲ್ಲಿ ಇತ್ತಂಡು ಇರ್ನ ಒಂಜಿ ಪ್ರೆಸೆಂಟೇಷನ್ ಅವಾರ್ಡ್ ಹೋಸ್ಟಿಂಗ್ ಎಲ್ಲ ಕ್ಲಿಪ್ಸ್ ತೋದು ಮೇರೆ ಒಂಜಿ ಆಕ್ಟಿಂಗ್ ಬರೋಡ್ ಇತ್ತುಂಡು ಅಂದು ಪಂಡ ಅಂಚನೆ ಎಂಕ್ಲ ವಿಶ್ಲಕನೆ ಆ ಮೂವಿ ಸುರತ ಮುತ್ತು ಆಯ್ಜಿ ಇತ್ತೆ ಒಂಜಿ ಎಂಕ್ಲೆಗೆ ತೋರಿದಿಕ್ಕಂಡು ಬಟ್ ಆಕ್ಚುಲಿ ಸರ್ಪ್ರೈಸಿಂಗ್ ದಯಮಾಡಿ ಎಡ್ಡೆ ಸ್ಕ್ರೀನ್ ಸ್ಪೇಸ್ ತಿಕ್ಕಿದ ಬೊಕ ಇಂದೆಟ್ ಸಾಧಾರಣ ಇದೇ ಉಲ್ಲಾರು ಇರನೇ ಒಂಜಿ ಕ್ಯಾರೆಕ್ಟರ್ ಮೇನ್ ಆದುಪ್ಪುನಿ. ಸೊ ಎಂಚ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್ ದುಬೈ ನಿಕಲ್ ಈತೊಂಜಿ ಲವ್ ಈತೊಂಜಿ ಸಪೋರ್ಟ್ ಎಂಕ್ಲೆಗ್ ತಿಕ್ಕೊಂಡೊಂದು ಎಂಕುಲ್ ಏನಿದಿತ್ತು ಕಜ್ಜಾ ಬಿಕೇಮ್ ಸೂಪರ್ ಹಿಟ್ ಬಿಕಾಸ್ ಆಫ್ ಯು ಗೈಸ್. ಅಬುದಾಬಿಲ್ ಆತೆ ಎಡ್ಡೆ ಒಂಜಿ ಎಂಕ್ಲೆಗ್ ಮೋಕೆ ಕೊರಿಯರೆ. ನಾವು ಕಮಿಂಗ್ ಬ್ಯಾಕ್ ಟು ದ ಸಿನಿಮಾ ಎನ್ನ ಎಕ್ಸ್ಪೀರಿಯನ್ಸ್ ಅವು ಯಾರು ಪಂಡಿರುತ್ತೆ ಫಸ್ಟ್ ಸಿನಿಮಾ ಎನ್ನ ತೂತಿದ್ದಾರೆ ಅಂಚ ಅದು ಸೆಕೆಂಡ್ ಸಿನಿಮಾ ಒಂದನ್ನ ಎಂಕ್ ಮಸ್ತ್ ಎಕ್ಸೈಟ್ಮೆಂಟ್ ದಾಯಪನ್ನಾಗ ಇಂದು ಟೀಮ್ ಬಾರಿ ಎಡ್ಡೆ ಉಂಡು ಒಂಜಿ ಯಂಗ್ ಹೊಸ ಫೇಸ್ ಇತ್ತಿನ ಟೀಮ್. ಸೊ ಟೀಮ್ಗೆ ಸಪೋರ್ಟ್ ಏರ್ ಕೊರೋಡು ನಿಕುಲ್ ಮಾತೆಲ್ಲ ಕೊಡು ಅಂಚ ಅದು ದುಬೈದಕ್ಕೂ ಮಸ್ತ್ ಎಡ್ಡೆ ಸಪೋರ್ಟ್ ಮಾಡ್ತಾರೆ. ದುಬೈಯಿಂದ ಆಕ್ಚುಲಿ GCC ಕಂಟ್ರಿ ಪನ್ನಾಗ ನಮ್ಮ ತುಳುವೇರು ಪ್ರತಿಯೊಂದು ಸಿನಿಮಾಗೆ ಅದೇ ಸಪೋರ್ಟ್ ಕೊರ್ಪ ಅದೇ ಖುಷಿಟ್ ಬರ್ಪ ಪ್ರತಿಯೊಂದು ಮೋನಲ್ಲಿ ಅದೇ ಖುಷಿ ಇರ್ತಾನೆ. ಸೊ ಎಂಕ ಒಂದು ಸಿನಿಮಾದ ಒಂದು ಸ್ಪೇಸ್ ಕೊಡ್ತಾರತ್ತೆ. ಸಿನಿಮಾ ಸ್ಟಾರ್ಟ್ ಆನಾಗ ಮಾತಿರ್ಲೇನು ಬೇರೆ ಮೊಲ್ನ ಕ್ಯಾರೆಕ್ಟರ್ ಇಂಚನ ಅಂದೆ ಬಟ್ ಎಂಡ್ ಆನಾಗ ಬರ್ತದ ಅನ್ಪಿ ಇಂಚಿನ ಕ್ಯಾರೆಕ್ಟರ್ ಮಾಡ್ತಿದಾರ ಅಂದೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಟು ದ ಪ್ರೊಡಕ್ಷನ್, ಟು ಸಿದ್ಧಾರ್ಥ್, ಟು ಮೋಹನ್ ಸರ್, ದ ಎಂಟೈರ್ ಟೀಮ್ ಎನ್ನ and also to the team ಒಮಾನ್ ದಕ್ಲೆಗೆ ಸ್ಪೆಷಲಿ ಇತ್ತೆ ಒಮಾನ್ ಸಿನಿಮಾ ರಿಲೀಸ್ ಆನಾಗ ಬತ್ತು ತೂಪೇರ್ ಬಟ್ ಒಮಾನ್ ದಕ್ಲು ಉಡುಪನಾಗಲ್ಲ ಸಿನಿಮಾ ಬತ್ತದು ತೂತೇರ್ ಹೆಂಗೋಸ್ಕರ ಸಕ್ಲೆಗೆ ಒಂಜಿ ಜೋರಾದ ತಾಟಿ ಅಂಡ್ ದೆನ್ ನಮ್ಮ ಪೂರ ದುಬೈ ದಕ್ಲೆಗೆ ಒಂಜಿ ಮೋಕೆದ ತಾಟಿ ಅಂಡ್ ದೀಸ್ ಗೈಸ್ ಆರ್ ಡೂಯಿಂಗ್ ಅ ಟ್ರೆಮೆಂಡಸ್ ಜಾಬ್. ಒಂಜಿ ಅಪ್ಪಗಪ್ಪಗನೆ ವಿಡಿಯೋ ಮಲ್ತದ ಮಾತಾಡಗ್ಲೆ ತಿಕ್ಕೊಂಡುಂಡು ಓ ಬಾರಿ ಖುಷಿ ಅಂಡ್ ಬಟ್ ದೆನ್ ದ ಅಪ್ಡೇಟ್ ವಾಸ್ ಗೋಯಿಂಗ್ ಎವ್ರಿ ನವ್ ಅಂಡ್ ದೆನ್ ಬಾರಿ ಒಂಜಿ ಇಟ್ಸ್ ನಾಟ್ ಈಸಿ ಆತ ಜನ ಕ್ರೌಡ್ ನಡಕ್ಬೋದು ರಿವ್ಯೂಸ್ ಗೆತ್ತದ ಅವೇನ್ ಎಡಿಟ್ ಮಾಡ್ತದೆ. ಸೊ ಯೋರ್ ಟೀಮ್ ಇಸ್ ಡೂಯಿಂಗ್ ಅ ಗ್ರೇಟ್ ಜಾಬ್. Karavalicousinz are doing great job. So here as a influencer start ಮಾಡ್ತೀನಿ ಐಡದ ಬೊಕ್ಕ ಹೋಸ್ಟಿಂಗ್ ಮಂತೊಂದಿತ್ತಾರೆ ಜಾಸ್ತಿ ಎಂಕ್ಲೆ ಗೊತ್ತುಜಿ ಅದೇ ಐಡದ ಬೊಕ್ಕ ಇತ್ತೆ ಆಕ್ಟಿಂಗ್ ಬರ್ತಾರೆ ಒಂತೆ ಲೇಟ್ ಆಯ್ಜ ಇಂಕ್ಲು ನೀರು ದುಂಬೆ ಬರೋಡಿತ್ತು ಆಕ್ಚುಲಿ ಅಂಚ ಮಸ್ತ್ ಜನ ಪನ್ಪೇರು ಬಟ್ ಆಕ್ಟಿಂಗ್ ಫೀಲ್ಡ್ ಇಂಟ್ರೆಸ್ಟ್ ದೀದ್ ಯಾನಿತ್ತಜಿ ಈವನ್ ಇನ್ಫ್ಲೂಯೆನ್ಸಿಂಗ್ ಲ yank ಇಂಟ್ರೆಸ್ಟ್ ಇತ್ತು ಮಲ್ತಿನತ್ತು ಬಟ್ ಯಾನ್ ಎನ್ನ ಕರಿಯರ್ ಸೆಟ್ ಮಲ್ಪರಿಗೆ ಒಮಾನಿಗೆ ಬೈದಿನಿ. ಒಮಾನಿಗೆ ಬಂದಾಗ ಮಿಸ್ಟರ್ ಮದಿಮಯ ಸಿನಿಮಾ ಆಲ್ರೆಡಿ ಮಲ್ತಿತ್ತೆ ಅಪ್ಪಗೆಲ್ಲ ಇಂಕೊಂಜಿ ರೋಲ್ ತೆಗೆದಿದ್ದೀನಿ ಸಿನ್ಸ್ ಐ ವಾಸ್ ಅ ಮಾಡೆಲ್ ನಾನು ಆ ಫೀಲ್ಡ್ ಇಡಿತ್ತೇನೆ ಅಂತ ಹತ್ರ ಗುಲಾಬ್ ಜಾಮೂನ್ಲ ಮಲ್ತಿದ್ದೆ ನಾನು ಅರವಿಂದ್ ಬೋಲರ್ ಸರ್ ನೋಡಿ ದಟ್ ವಾಸ್ ಮೈ ಫಸ್ಟ್ ವೆಬ್ ಸೀರೀಸ್ ಅಂಚ ಅಪ್ಪಗ ಅರ್ನೊಟ್ಟಿಗೆ ಏನು ಮಲ್ತಿದ್ದೈತೆ ಇಟ್ ಆಕ್ಚುಲಿ ಲಿಫ್ಟೆಡ್ ಮೀ ಅಪ್. ಸೊ ಅಂಚ ಅದು ಸಿನಿಮಾಗ ಲೇಟ್ ಬತ್ತಂದು ಮಸ್ತ್ ಜನ ಪಂತಾರೆ ಆಣ ಎನ್ನ ಲೆಕ್ಕೊಡು ಊಲ ಲೇಟ್ ಅತ್ತಂದೆ ದಯಪನ ಸಿನಿಮಾಗ ಹೀರೋಯಿನ್ ಅದೇ ಬರೋಡೊಂದು ಇಜ್ಜಿ ಅತ್ರ ಒಂಜಿ ಆ ಕ್ಯಾರೆಕ್ಟರ್ಗೆ ಜಸ್ಟ್ ಬತ್ತ ಅಂಚದಾಲ ಇಜ್ಜಿ ಸಿನಿಮಾಗ ಏಪಲ ಬರುಲಿ ವಾ ಪ್ರಾಯಡ್ಲ ಬರುಲಿ ಬಟ್ ಆ ಜಸ್ಟಿಸ್ ಕೊಡ್ದು ಪೋಟ್ ಇದು ವಾರ್ ಉಲ್ಲಡ್ ಬತ್ತಂದಲ್ಲ. ಸೊ ಐ ಬೀಯಿಂಗ್ ಎನ್ ಇನ್ಫ್ಲೂಯೆನ್ಸರ್ MC and event organizer and actor ನಿಕಲ್ ಕೇಂದ್ರ ಇರೆಗೆ ಓ ಇಷ್ಟ ಅಂದ ಕೇಂದ್ರ ಪ್ರತಿಯೊಂಜಿಲ ಇಷ್ಟ. I can be an influencer, I can be an actor, MC, everything. ಇರ್ನ ಇತ್ತೆ ಫ್ಯೂಚರ್ ದಾದ ಪ್ಲಾನ್ಸ್ ಪಂಡ ಒಂಜಿ ಫ್ಯೂಚರ್ ಆಕ್ಟಿಂಗ್ ಎನ್ನ ಒಂಜಿ ಆಸೆ ಉಂಡು ಆಕ್ಟಿಂಗ್ ಫೀಲ್ಡ್ ಬುಡ್ರೆಗಿಜ್ಜೆ. ಸೊ ಪ್ರತಿ ವರ್ಷ ಒಂಜಿ ಸಿನಿಮಾ ಮಲ್ಪೋಡು ಒಂದು ಆಸೆ ಅವು ಎಂಚ ಬರ್ಕೊಂಡು ಇದ ಮುಟ್ಟ ಯಾನ್ ಪ್ರತಿ ಒಂಜಿ ಇಂಟರ್ವ್ಯೂಡ್ ಒಂಜೆ ಪಂತೀನಿ ಯಾನಾದ ಸಿನಿಮಾಕ್ಕೆ ಏನೊಂದು ಪೋತಿದ್ದೆ ಸಿನಿಮಾ ಎನ್ನ ಕೈ ಪತ್ತದೀನಿ ಅಂತ ಅಂಚಾದೆ ಐ ಆಮ್ ಶೋರ್ ಸಿನಿಮಾ ಕೈ ಪತ್ತುಂಡು ನೆಕ್ಸ್ಟ್ ಇಯರ್ ಒಂಜಿ ಸಿನಿಮಾ ಬರು. ಸೊ ಬತ್ತಿನದಾಗ ಗ್ರಾಬ್ ಮಲ್ಪುನ ಆಪರ್ಚುನಿಟಿ ಬಟ್ ಐ ಸ್ಟಿಲ್ ವಾಂಟ್ ಟು ಬಿ ಅನ್ ವಾಟ್ ಎವರ್ ಐ ಆಮ್ ಡೂಯಿಂಗ್ ಸೋ ಫಾರ್ ಮೈ ಇನ್ಫ್ಲೂಯೆನ್ಸಿಂಗ್ ಮೈ MC ಮೈ ಕಾಂಟೆಂಟ್ಸ್ I want to be in the same field but cinema will always be my passion. Okay. Yeah. So in the future redde uppadu in the dreams pura fulfill avadu. Thank you so much. Enkel onji enna onji thought prakara ee reite ಊರು ಇತ್ತುಂಡ ಐತೆ
ಸೀರಿಯಲ್ ಸ್ಟಾರ್ಟ್ ಮಾಡಿದ್ರು ಸೀರಿಯಲ್ ಒಂದು ರೋಲ್ ಪ್ಲೇ ಮಲ್ಪನಂಚಿನ ಒಂಜಿ ಪರ್ಸನಾಲಿಟಿ ಐಡ್ ಬೊಕ ಮೂವಿ ಇಡಲ್ಲ ಎಡ್ ಅಪರ್ಚುನಿಟಿ ತಿಕ್కుంದೆಲ್ಲ ಒಂಜಿ ಥ್ಯಾಂಕ್ ಯು ಸೋ ಮಚ್ ಬೆಸ್ಟ್ ವಿಶಸ್ ಇದಕ್ಕೆ ಇಂಚಾಂಡ್ ಎನ್ನ ರೋಲ್ ಅದಕ್ಕೆ ಯಾನ್ ಕ್ವೆಶ್ಚನ್ ಅಲ್ಪ ರೇಖಾದ ಚಿಂಕ ಮಸ್ತ್ ಕ್ವೆಶ್ಚನ್ ಕೇಂದ್ರತೆ ಪೇಡ್ ರಿವ್ಯೂ ಗೆ ತನಂದಿಜ್ಜಾವೆ ಇಟ್ಸ್ ಜೆನ್ಯೂನ್ ರಿವ್ಯೂ ವಿ ಆರ್ ಟೇಕಿಂಗ್ ಫ್ರಮ್ ಹಿಮ್ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಐ ಕ್ಯಾನ್ ಪಂಡಿನಿ ಸರ್ಪ್ರೈಸಿಂಗ್ ಪಂಡ ಆತ್ ಅಟ್ ದ ಸ್ಕ್ರೀನ್ ಸ್ಪೇಸ್ ಓಕೆ ಆನ್ ಸ್ಟಾರ್ಟಿಂಗ್ ತೂನಾಗಲ್ಲ ಓಕೆ ಒಂದು ಸೈಡ್ ಇಂಚ ರೋಲ್ ಮಸ್ತ್ ಜನ ಏನ್ವರಿ ಅನ್ ಕಮ್ ಕಮಲ ಸಾಂಗ್ ಗೆ ಬತ್ತೆ ಪೋರೆಗೆಂದೆಲ್ಲ ಇದರ ಗೆಸ್ಟ್ ಅದು ಬೈದರ ಅಂಚ ಕೇಂದ್ರ ಸ್ಟಾರ್ಟಿಂಗ್ ದ ರೋಲ್ ಉಂಟು ಅವೇ ಒಂಜಿ ಅಕ್ಕ ತಂಗಿನ ರೋಲ್ ಉಪ್ಪುಂಡು ಅಂಚ ಅದು ಪೋಪಿರ್ ಬಟ್ ಆಕ್ಚುಲಿ ತುಂಡ ಭಯಂಕರ ಟ್ವಿಸ್ಟ್ ಕೊರ್ಪುನಂಚಿನ ರೋಲ್ ಅಂಚನಗ ಈರ್ನ ಒಂಜಿ ಟ್ಯಾಲೆಂಟ್ ಗೆ ಸರಿಯಾದ ಜಸ್ಟಿಸ್ ಲ ಕೊಡ್ತಾರೆ ಸೊ ಈರ್ನ ಫ್ಯೂಚರ್ ಗೆ ಮಸ್ತ್ ಎಡ್ಡೆ ಅವಾರ್ಡ್ ಥ್ಯಾಂಕ್ ಯು ಅಂಡ್ ಕರಾವಳಿ ಕಸಿನ್ಸ್ ಆಲ್ ದ ವೆರಿ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಗೈಸ್ ಇತ್ತೆ ಎನ್ನ ಒಟ್ಟಿಗೆ ಒಳ್ಳೆಯರು ಇನಿ ಸೂಪರ್ ಹಿಟ್ ಆಯ್ನಂಚಿನ ಕಜ್ಜಾ ತುಳು ಮೂವಿದ ಡೈರೆಕ್ಟರ್ ಒನ್ ಆ್ಯಂಡ್ ಓನ್ಲಿ ವೆರಿ ಟ್ಯಾಲೆಂಟೆಡ್ ಜಿಷ್ಣು ಮೆನನ್ ಹಲೋ ಸರ್ ಎಂಚವಲ್ಲಾರು ಸೊ ತುಲೆ ಹೌಸ್ಫುಲ್ ಶೋಸ್ ಆವೊಂದುಂಡು ಮೂಲು ಪ್ಯಾಕ್ಡ್ ಎಂಕ್ಲೆಗೆ ಕುಲ್ಲೆ ಜಾಗ ತಿಕ್ಕಿದ್ದು ದುಬೈದ ಒಂಜಿ ಇಂಚಿನ ಒಂಜಿ ಪ್ರೀತಿ ತೂದು ಎಂಚಾಂಡೇರಿ ಮುಖ್ಯ ಮಸ್ತ್ ಖುಷಿ ಅಂಡ್ ಮಸ್ತ್ ಜನಕಲ್ ಬತ್ತೇರು ಪಿಕ್ಚರ್ ತೂಯರು ಎಟ್ ಅ ಪಾಸಿಟಿವ್ ರಿವ್ಯೂ I'm getting it, and even my artists also are getting the comments and the feedbacks. So I'm very happy with the feedbacks. Almost last year, time April or May, Mohan sir boka Siddharth, they met me and they said in Kudla, incha project barunundu, direct malpar apunda. Enka aa time lo confusion apunda because I'm a professor in a college. So ಆ time okay, seri college la paathu area permission tikkundu. So I said Sidhu, okay, I'll go on board. ఒక ప్రొడ్యూసర్ ನಮ್ಮ ವಿಶಾಂತ್ ಸರ್ ಮೀಟ್ ಮಾಡ್ತೆ ಮೀಟಿಂಗ್ ಪೂರ ಆತಂಡೆ ఒక ಈವನ್ ಹಿ ವಾಸ್ ಕಾನ್ಫಿಡೆಂಟ್ ಇನಫ್ ದಟ್ ಓಕೆ ಐ ಕ್ಯಾನ್ ಡೈರೆಕ್ಟ್ ದಿಸ್ ಫಿಲ್ಮ್ ఒక ಅಂಚ ಶೂಟಿಂಗ್ ಸ್ಟಾರ್ಟ್ ಆದ ಆ್ಯಂಡ್ ಅಮೇಝಿಂಗ್ ಸ್ಟಾರ್ ಕಾಸ್ಟ್ ರೈಟ್ ಫ್ರಮ್ ಸ್ಟಾರ್ಟಿಂಗ್ ವಿತ್ ವಶಿಷ್ಠ ಸಿಂಹ ಸರ್ ಆ್ಯಂಡ್ ಹಿ ವಾಸ್ ಅ ಸರ್ಪ್ರೈಸ್ ಎಲಿಮೆಂಟ್ ಫಾರ್ ಅಸ್ ಬಿಕಾಸ್ that big star and acting in a coastal road movie, it was a blessing for us and for all of us. Okay, we had star cast like Shweta, Udayana, Udayana, and Siddharth Shetty, Bensita, and Gautam Bangira. And it was his first film, but he has nailed it. Amazing acting Gautam has done. And Sahana Sudhakar from Bangalore. And she has done a couple of Kannada films. ಮಸ್ತ್ ಫ್ಯಾನ್ಸ್ ಬೈದಿರುತ್ತೆ ಕ್ಯಾಮರಾಡ್ ಬ್ಯಾಕ್ಗ್ರೌಂಡ್ ಉಪ್ಪನಾಗಲು ಮಲ್ಲ ಫ್ಯಾನ್ ಆಗ್ತಾರೆ ನಮ್ಮ ಲೀಡ್ ಆಕ್ಟ್ರೆಸ್ನ ಇವಾಗ ಕಮಿಂಗ್ ಬ್ಯಾಕ್ ಟು ಯುವರ್ ಡೈರೆಕ್ಷನ್ ಐತೆ ಈರೇನು ಕಾಂಟ್ಯಾಕ್ಟ್ ಮಾಡ್ತೀರಿ ಈರ್ ಎಂಚ ಡೈರೆಕ್ಷನ್ಗೆ ಆರಿಗೆ ಎಂಚ ಅಂಡ್ ಪಂಡ ಈರು ಡೈರೆಕ್ಟ್ ಮಾಡಿ ಪಂಡ ಈರಿನ ಬ್ಯಾಕ್ಗ್ರೌಂಡ್ ಮೇ ಬಿ ಆ ಫೀಲ್ಡ್ ಇತ್ತಾರ ಅಥವಾ ಎಂಚಿನ ಸಡನ್ಲಿ ಒಂಜಿ ಇತ್ತು ಮಲ್ಲ ಮೂವಿ ತುಳುದ ಒಂಜಿ ಡೈರೆಕ್ಷನ್ ಮಾಡ್ಕೊಂಡು ಒಂಜಿ ಚಾನ್ಸ್ ಅಂದ್ರೆ ಇದೇನ ಫಸ್ಟ್ ಡೆಬ್ಯೂ ಪ್ರಾಪರ್ ಫೀಚರ್ ಫಿಲ್ಮ್ ಬಟ್ ಐ ಹ್ಯಾವ್ ಡನ್ ಪ್ಲೇಟಿ ಆಫ್ ಶಾರ್ಟ್ ಫಿಲ್ಮ್ಸ್ ಅಂಡ್ ಡಾಕ್ಯುಮೆಂಟ್ರೀಸ್ Okay. and also I'm a professor. I teach for filmmaking students. Okay, that's right. So, so Siddharth had a proper confidence about that. I can pull it off. So technical wise and even with direction wise. And again, my technicians, amazing technicians in this KAJJA film, right from my DOP sir, Chandu sir, and my editor Binu Napoleon, and my chief associate, Rajil, and my associate director, Chirag, all were like very much supportive. And I feel it's a proper group effort. It's a team effort. Yeah, because I don't want to take the complete credits. It's a team effort. Yeah, because filmmaking is not about one person making a film and showing off, I am the boss. No, it's a team effort. Okay. ಜಿಷ್ಣು ಮೆನನ್ ಪಂಡದ ಇದ್ನ ಪದರ್ ಮೆನನ್ ನಮ್ಮ ತುಳು ದಾದ ಕನೆಕ್ಷನ್ ಅಂದೊಂಜಿ ಬಂದಿತ್ತನ್ನ Crazy question. Okay, yeah. So in a graduation I went to Chennai because I did my schooling and graduation in Chennai. Okay, I did my BA journalism in Chennai. After that, in a Papa transfer in Kudla. Okay. That's where I landed in Kudla. Okay. I fell in love with the land, Okay. the Basha, Tulu. And thanks to my friends like Vijit Naik, Nikhil Shetty and Siddharth, Akalpura, we were all in the same dance team. We were an Ocean Kids dance team in Bangalore. And that's when they started teaching me Tulu. Okay. Okay. Ancha, I started learning Tulu and that's how I started learning Tulu and I could make a Tulu movie now. Okay, all the very best sir. ಮಸ್ತ್ ಖುಷಿ ಅಂಡ್ ಇರ್ನ ಫ್ಯೂಚರ್ಗೆಲ್ಲ ಎಡ್ಡೆ ಅಪರ್ಚುನಿಟಿ ಬರಡು. Thank you so much sir. ಇರ್ನ ಆಟೋಗ್ರಾಫ್ ನಮ್ಮ ದೆತ್ತೊನ್ಲಾಕ ಅವಾರ್ಡ್ Always for you and I follow your page. Yes, I know that, sir. Yeah, you guys are doing. Thank you for that actually. You guys are doing an amazing job. Keep doing it. Keep promoting Tulu cinema and let's grow coastal wood cinema together. Okay. ಇನ್ನಿ ಎಂಕಲ್ನೊಟ್ಟಿಗೆ ಉಳ್ಳೇರು ನಮ್ಮ ಸನ್ನಿಧಿ ಶೆಟ್ಟಿ ದುಬೈದ ಸ್ಟಾರ್ ಇನ್ನಿತ ಸ್ಟಾರ್ ಅಟ್ರಾಕ್ಷನ್ ಬನ್ನಲ್ಲಿ ಫೇಮಸ್ ಸಿಂಗರ್ಲ ಮೂಲು
ఒక జూనియర్ యూఏ దుబాయ్ ఐడల్ విన్నర్ ಕೂಡ ಡ್ಯಾನ್ಸರ್ಲ ಇತ್ತೆ ಮಲ್ಲ ಸ್ಕ್ರೀನ್ ಒಂದು ಆ್ಯಕ್ಟಿಂಗ್ ಮಾಡ್ಕೊಂಡು ಆಪರ್ಚುನಿಟಿ ಇರ್ತಿಕ್ಕೊಂಡು ಪೂರ ಇರ್ನ ಫ್ಯಾನ್ಸ್ ಪೂರ ಇರ್ತಾರೆ ಬೊಬ್ಬೆ ಬಾಡೊಂದು ಇರ್ತಾರೆ ಇರ್ನ ರೋಲ್ ಮಾಡಿದಾಗ ಎಡ್ಡ ಸ್ಕ್ರೀನ್ ಪ್ಲೇಸ್ಲ ಇತ್ತಾನೆ ಇರಾಗ ಎಂಚಾಂಡ ಒಂಜಿ ಸೊ ಮಾತೆಗ್ಲ ನಮಸ್ಕಾರ. I'm just 18 years old, so eat yalle aging eat malla screenplay tikkundu. So I would really like to thank Jishnu sir, Mohan sir, and obviously Sidhu anna. Must different experience unninka. Growing up in Dubai, in Kunpura, like ye pala attention kortich. But ee sarti proper industry I went through it. I went through the crew, the production team, and must hard work malper. So ನಮ್ಮ ಆಡಿಯನ್ಸ್ ಖಾಲಿ ತಂಜಿ ಸ್ಕ್ರೀನ್ ಅಂತ ತೂಪಿನ್, ಬಟ್ ಐ ರಿಯಲೈಸ್ ದಟ್ ಬಿಹೈಂಡ್ ದಟ್ ಸ್ಕ್ರೀನ್ ದರ್ ಸೋ ಮಚ್ ಹಾರ್ಡ್ ವರ್ಕ್ ಆ್ಯಂಡ್ ಯಾ ಐ ಆಮ್ ಸೋ ಹ್ಯಾಪಿ ದಟ್ ಐ ಆಮ್ ಅ ಪಾರ್ಟ್ ಆಫ್ ದಿಸ್ ಆ್ಯಂಡ್ ಐ ಹೋಪ್ ಆಲ್ ಆಫ್ ಯು ಗೈಸ್ ಎಂಜಾಯ್ ಕಜ್ಜಾ. ದುಬೈ ಇತ್ತೆ ಹೌಸ್ಫುಲ್ ಶೋಸ್ ಆವೊಂದುಂಡು ನಾನೆಲ್ಲ ನೆಕ್ಸ್ಟ್ ವೀಕ್ ಡಿಮ್ಯಾಂಡ್ ಉಂಡು. ಸೊ ಈ ಒಂಜಿ ಪ್ರೀತಿ ತೂದು ಇರಗೆ ಎಂಚಾಂಡಿ ಇರ್ನ ಒಂಜಿ ಐ ಆಮ್ ಸೋ ಓವರ್ವೆಲ್ಮ್ಡ್ ಬಿಕಾಸ್ ಯಾನ್ ಎಂದಿತ್ತು ಜಿ ಈತಲ ಅಂದ್ ಇನಿ ನಮ್ಮ 4 ಶೋಸ್ ಆಂಡ್ ಕೋಡೊಂಜಿ ಶೋ ಆಂಡ್ ಪಿರ ನೆಕ್ಸ್ಟ್ ವೀಕ್ ವಿ ಹ್ಯಾವ್ 2 more ಶೋಸ್ ಆ್ಯಂಡ್ ರೆಸ್ಪಾನ್ಸ್ ಮಸ್ತ್ ಇಡ್ಡಂಡ್. ಯಾನ್ ಅಂಚ ಎಕ್ಸ್ಪೆಕ್ಟ್ ಮಲ್ದಿತ್ತು ಲೈಕ್ ದುಬೈ ಕ್ರೌಡ್ ಈತ್ ನಮಕ್ ಸಪೋರ್ಟ್ ಮಲ್ಪುಡನ್. ಸೊ ಇವನ್ ಅಬುದಾಬಿ ಕ್ರೌಡ್ ಮಸ್ತ್ ಎಡ್ಡೆ ರೆಸ್ಪಾನ್ಸ್ ಉಂಡು. ಯಾ ಈರ್ನ ಇತ್ತೆ ಸಿಂಗಿಂಗ್ ಮಂತೊಂದುಲ್ಲಾರು ಎಂಕ್ಲು ಇನ್ನ ಇರು ಫೇಮಸ್ ಸಿಂಗರ್ ಅದು ಮುಟ್ಟುವಾರು ಬಾಲಿವುಡ್ ಮುಟ್ಟ ಅಂದು ಡ್ಯಾನ್ಸರ್ ಎಡ್ಡೆ ಡ್ಯಾನ್ಸರ್ಲ ಕ್ಲಾಸಿಕಲ್ಲ ಬಾಲಿವುಡ್ಲ ಇತ್ತೆ ಆ್ಯಕ್ಟಿಂಗ್ ಇತ್ತೆ ಈರ್ನ ಡ್ರೀಮ್ಗೆ ಏನು ಕೇನ ಇರ ಡ್ರೀಮ್ ದಾದ ಪಂಡ ದಾದ ಮಲ್ಪೊಡು ಇರ್ನ ಫ್ಯೂಚರ್ಡ್ ಆಸ್ ಎ ಡ್ಯಾನ್ಸರ್ ಆರ್ ಸಿಂಗರ್ ಆರ್ ಇತ್ತೆ ಆಬ್ವಿಯಸ್ಲಿ ಕರಿಯರ್ ವೈಸ್ ತೂಪಿನಾಂಡ ಇಂಕ ಫೈನಾನ್ಸಿಗೆ ಪೋಡು ಆ್ಯಂಡ್ ಆ ಪ್ಯಾಷನ್ ವೈಸ್ ತೂಪಿನಾಂಡ ಐ ಹ್ಯಾವ್ ಅ ಲಾಟ್ ಆಫ್ ಪ್ಯಾಷನ್ ಫಾರ್ ಆ್ಯಕ್ಟಿಂಗ್. ಎನ್ನ ಪಪ್ಪ ಡೈರೆಕ್ಟರ್ ಗಮ್ಮತ್ ಕಲಾವಿದರ್ದ. ಸೊ I would love to explore more cinema. So Sandalwood, Tollywood, the Tollywood and Tollywood malporu, Bollywood, boka inka Malayalam industry try malparun mast aase undaita. But yeah, this is a small step towards my big dreams. Okay. Yeah. So congratulations Sannidhi boka ir pandlakane actors apne pura qualities irodu panda onji ಪ್ರೊಡಕ್ಷನ್ ಹೌಸ್ಗೆ ಆ್ಯಸ್ ಎ ಸಿಂಗರ್ ಔಡ್ ಡ್ಯಾನ್ಸರ್ ಔಡ್ ಆ್ಯಕ್ಟ್ರೆಸ್ ಔಡ್ ಪೂರ ಇನ್ಮಲ್ಪೋಲಿ. ಸೊ ಇನ್ ಫ್ಯೂಚರ್ಗೆ ಆಲ್ ದ ವೆರಿ ಬೆಸ್ಟ್. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಇನ್ನಿತ ಒಂಜಿ ಸ್ಟಾರ್ ಅಟ್ರಾಕ್ಷನ್ ಗೌತಮ್ ಬಂಗೇರ ಮಿಸ್ಟರ್ UAE ಬೊಕ್ಕ ನಮ್ಮ ತುಳುನಾಡದ ಒಂಜಿ ಮಲ್ಲ ಒಂಜಿ ಆ್ಯಕ್ಟರ್ ಪನ್ನೊಲಿ ಮುಲ್ಲ ದಾಯಪಂಡ ಗಮ್ಮತ್ತು ಕಲಾವಿದರ್ನ ಮೇಯ್ನ್ ಒಂಜಿ ಲೀಡ್ ರೋಲ್ ಮಲ್ಪನಾರು ಇರು ಬೊಕ್ಕ ಕೊರಿಯೋಗ್ರಾಫರ್ಲ ಡ್ಯಾನ್ಸರ್ಲ ಮಸ್ತ್ ಖುಷಿ ಆಂದನು ಗೌತಮ್ ಡಿಸ್ಟ್ರಿಬ್ಯೂಟರ್ಲ. ಸೊ ಇತ್ತೆ ಇರು ಆ್ಯಕ್ಟಿಂಗ್ ಅಂತಾರೆ ಬಿಗ್ ಸ್ಕ್ರೀನ್ ತೂದು ಮಸ್ತ್ ಖುಷಿ ಆಂಡ್ ಎಂಕ್ಲಿಗೆ ಆ್ಯಕ್ಚುಲಿ ಸರ್ಪ್ರೈಸ್ ಎಂಕ್ಲು ಒಂಜಿ ಇಂಚ ರೋಲ್ ಎಕ್ಸ್ಪೆಕ್ಟ್ ಮಾಡ್ತಿದ್ದ ಐದು ಡಬಲ್ ಸ್ಕ್ರೀನ್ ಸ್ಪೇಸ್ ಉಂಡು ಬೊಕ್ಕ ಒಂಜಿ ಮಸ್ತ್ ಖುಷಿ ಆಂಡ್ ಎಂಕ್ಲಿಗೆ ಇರ್ನ ಒಂಜಿ ಟ್ಯಾಲೆಂಟ್ ಮಲ್ಲ ಸ್ಕ್ರೀನ್ ಉಂಟು. ಎಂಚಾಂಡ್ ದುಬೈದ ಒಂಜಿ ರೆಸ್ಪಾನ್ಸ್ ಅದು ಫಸ್ಟ್ ಆಫ್ ಆಲ್ ಗಮ್ಮತ್ ಕಲಾವಿದರು ದಯಪಂಡ ವಿಶ್ವನಾಥ್ ಶೆಟ್ಟರ್ ಬಾರಿ ಮಲ್ಲ ಬೆರಿ ಸಾಯಂಕ್ ಕೊಂಚ ಆಶೀರ್ವಾದ ಮಲ್ತಿನ ಗುರುಕುಲ ಬಂದಲ್ಲಿ ದಯಪಂಡ ಗುರುಲ್ ಅಂದಾರು ಐಕತಕ್ಕೆ ಪಿಕ್ಚರ್ ಗೊಂಜಿ ಪೆಜ್ಜದಿಯರ ಸುರುತ ಈಗ ಮೋಹನ್ ಸರ್ ಕಾರ್ನ ದಯಪಂಡ ಆ ರೀತಿ ನೆಟಿಯಾನು. ಸೊ ಮೋಹನ್ ಸರ್ ಕೊಂಜಿ ಬಾರಿ ಮಲ್ಲ ಆಶೀರ್ವಾದ ಮಲ್ದಿರಿ ಇಂಕ ಅರ ಕತೆ ಬರೋಣ ಏನ ನೆನ್ನದು ಬರುತ್ತೆ. ಸೆಕೆಂಡ್ ಹೀರೋ ಬಂದಾಗ ನಿಂಗೆ ಕೊಂಜಿ ನೆಟಿ ಪಿಕ್ಚರ್ ಒಂದು ಬಂದಾಗ ಎಂಚೊಪ್ಪೆ ಸುರತ ಸ್ಕ್ರೀನ್ ಅಂಚ ಮಲಯಾಳಂ ಆಲ್ಬಮ್ ಅಲ್ದೆ ಅಂಡ್ ತುಳು ಪಿಕ್ಚರ್ಸ್ ನಮ್ಮ ಓಕೆದೊಂಜಿ ಭಾಷೆ ನಮ್ಮ ತುಳು ಅಪ್ಪಿನ ಸೇವಾ ಮಾಡ್ತಾರೆ ಅವಕಾಶ ಕೊಡ್ತೀನಿ ಮೋಹನ್ ಸರ್ಗೆ ಐಕೊಂದು ಮಲ್ಲ ಧನ್ಯವಾದ. ಎನ್ನ ಶಾಲೆದ ಟೀಚರ್ಲಂದು ಮಾಸ್ಟರ್ಲಂದು ಎನ್ನ ಸುರುತ ಮಲ್ಲ ಸ್ಕ್ರೀನ್ದ ಗುರುಕುಲ್ಲಂದು ಅಂಚ ಬೊಕ್ಕ ಈ ದುಬೈದ ರೆಸ್ಪಾನ್ಸ್ ಎಂಚ ಮಸ್ತ್ ಟೈಮ್ ಅಂಡ್ ಇಂಚ ಒಂಜಿ ಹೌಸ್ಫುಲ್ ಪ್ಯಾಕ್ಡ್ ಸೀಟ್ ಇಜ್ಜಿ ಎಂಕ್ಲೆಗೆಲ್ಲ ಉಂಟು ತೂಪುಲಕ ನಾನು ಪರಿಸ್ಥಿತಿ ಬರ್ತಂಡು. ಸೊ ಈ ಒಂಜಿ ಪ್ರೀತಿ ತೂದ ಎಂಚ ಖಂಡಿತ ಅಂದು ದಾಯ ಪಂಡ ಇಂಕ ಈತ್ ತುಳು ಪಿಕ್ಚರ್ ಮಲ್ದ ಅಂಡ್ ಡಿಸ್ಟ್ರಿಬ್ಯೂಷನ್ ಪೂರ ತುಳು ಪಿಕ್ಚರ್ ಇಂಕ್ ಲೇಪಲ ಮುಖ್ಯ ಕೊರಪ ಅಂಡ್ ನೆನ್ನ ಪಿಕ್ಚರ್ ಬಂದ್ಪಿನ ಇಡಲ ಒಂಜಿ ಈ ಒಂಜಿ ಪಿಕ್ಚರ್ಗೆ 1,200 ಜನ ಫುಟ್ ಫಾಲ್ ಬಂತೇನೆ ಈಗ ಜನಗಳು ಕೂಲ್ದಿರು 10 ಜನ ಈತನಂಡ ಎಂಗ್ಳು ಥಿಯೇಟ್ರ್ ಬುಕ್ ಮಲ್ಪ 200-300 ಜನ 500 ಜನ ಆಜಿನೊಂದು ಎನ್ಮನೋದು ಮ್ಯಾಕ್ಸ್ ಪೋತಿನ ಆಂಡ ಫಸ್ಟ್ ಟೈಮ್ ಒಂಜಿ ಫಸ್ಟ್ ಡೇಗೆ 1,200 ಫುಟ್ ಫಾಲ್ಸ್ ಆತಿನ ಒಂಜಿ ಪಿಕ್ಚರ್ ಕಜ್ಜ ರೆಕಾರ್ಡ್ ಮಾಡ್ತೀನಿ ಇವನ್ ಕಮರ್ಷಿಯಲ್ ಎಲ್ಲ ಪನೋಲಿ. ಸೊ ಏತಂದು ಪಂಡ್ರೆ ಒಂದು ಆಂಡಲ ಪ್ರೊಡ್ಯೂಸರ್ಗೆ ಬರ್ತೀನ ಆಂಡಲ ಒಂಜಿ ಮಲ್ತು ಕೊರ್ತ ಎಂಕ್ಲೆಗೆ ದುಬೈದ ತುಳುವೇರು ಎಂಕ್ಲೆಗೆ ಆಶೀರ್ವಾದ ಮಲ್ದೇರು. ಸೊ ಬರ್ಪಿ ವಾರಲ್ಲ ಪಿರ ಈ ಒಂಜಿ ಹವಾ ಇತ್ತಿನದ ವಾರ ಒಂಜಿ ಪನ್ ಬೆರೆದು ಪಿಕ್ಚರ್ದೊಂಜಿ ಹವಾ ಪೋಗೊಂಡು ಅಂಚೆ ಪೋಗೊಂಡು ಅವನ ಬರ್ಪಿ ವಾರಾಗ್ಲಿ ಎಂಕ್ಲ ನಾನು 4 ಥಿಯೇಟ್ರ್ ಪಿರ ಬುಕ್ ಮಲ್ದ ಅವು ಶನಿವಾರದ 7 ಗಂಟೆಗೆ ಐತಾರದ ಪಿರ ಸೇಮ್ ಟೈಮಿಂಗ್ 11 1 ಪಿರ 4. ಸೊ ಒಟ್ಟಿಗೆ 4 ಥಿಯೇಟ್ರ್ ಪಿರ ಬುಕ್ ಮಾಡ್ದ ನಮ್ಮ. ಸೊ ನೀಕ್ ತುಳುವೇರಿನ ಪಿರ ಒಂಜಿ ಆಶೀರ್ವಾದ ಬೋಡು ಬರ್ಪಿ ವಾರಾಗ್ಲಿ ಒಂಜಿ ತುಳು ಪಿಕ್ಚರ್ ಒಂಜಿ ವಿಭಿನ್ನವಾದ ನಿಕ್ಲು ಒಂಜಿ ಮಲ್ಪದ್ದು ದುಬೈದ ಕಲಾವಿದ ನಿಕ್ಲ ಆಶೀರ್ವಾದ ಮಲ್ತಾರೆ ಅಂಚೆ ನಿಕ್ಲ ಕರಾವಳಿ ಕಜಿನ ಮುಖಾಂತರ ನಿಕ್ಲಿಗೆ ಬರ್ಪಿ ವಾರಲ್ಲಿ ಆಶೀರ್ವಾದ ಮಲ್ಪಡು ಬಂದು ನಿಕ್ಲ ಮಾತಾಡ ನಟ್ಟೊಂದಿಲ್ಲ. ಓಕೆ ಇತ್ತೆ ಎಂಕ್ಲನೊಟ್ಟಿಗೆ ಉಳ್ಳೇರು ನಮ್ಮ ದುಬೈದ ನೋನ್ ಫೇಸ್ ಪೂರಕ್ಲೆಗಳ ಪೂರ ತುಳೇರೆಲ್ಲ ಗೊತ್ತುಂಡು ಒಂಜಿ ಸೋಷಲ್ ಆ್ಯಕ್ಟಿವಿಸ್ಟ್ಲ ಪನ್ನೊಲಿ ಸಿಂಗರ್ಲ ಪನ್ನೊಲಿ ಬೊಕ ಅವು ಪುದರ್ರೆ ಪಂಡ ನೀರು ಗೊತ್ತುಂಡು ರಾಜೇಶ್ ಕುತ್ತಾರ್
ಪಂಡ ನೇಮ್ ಇಟ್ ಸೆಲ್ಫ್ ಪಂಡ ತೋಜುಂಡು ಪಂಡ ಸರ್ ಎಂಕ್ಲು ಮಸ್ತ್ ಖುಷಿ ಆಂಡು ನಿಮ್ಮ ಮಲ್ಲ ಸ್ಕ್ರೀನ್ ಇರನ್ನು ಆ್ಯಕ್ಟಿಂಗ್ ಮಲ್ಪನ ಅಂತ ತೋರಿದಿಕ್ಕಂಡು ಎಲ್ಲೇ ರೋಲ್ ಆಂಡಲ್ಲ ಖಡಕ್ ರೋಲ್ ಇತ್ತು ಒಂದು ಆಫೀಸರ್ನ ರೋಲು ಸೊ ಎಂಚಾಂಡ ಒಂದು ಎಕ್ಸ್ಪೀರಿಯನ್ಸ್ ಆ್ಯಕ್ಚುಲಿ ನನ್ನ ಫಸ್ಟ್ ಮೂವಿ ಆಯ್ತು ಒಂಜಿ 25 years ಬ್ಯಾಕ್ ಹೆಂಗೆ ಡ್ಯಾನ್ಸ್ ಟ್ರೂಪ್ ಇತ್ತು ಸೊ ಒಂದು 2-3 ತುಳು ಮೂವಿಗೆ ನಮ್ಮ ಡ್ಯಾನ್ಸ್ ಮಲ್ತೊಂದಿತ್ತು ನಮ್ಮ ಗ್ರೂಪ್ದ ಆ್ಯಂಡ್ ಅಂದು ಇತ್ತೆ ಇಂಡಿವಿಜುವಲ್ ಪಾರ್ಟ್ ಮಲ್ಪಂದು ಅನ್ನೋದು ಫಸ್ಟ್ ಟೈಮ್ ಒಂದೇಟ್ ಫಸ್ಟ್ ಸಿದ್ಧಾರ್ಥ್ ಬಕ್ಕ ಮೋಹನ್ ಸರ್ ಪುರ ನಿಮ್ಮಲ್ದೆ ನಿಜ ಇಲ್ಲಿಯ ಪಾರ್ಟ್ ಉಂಡು ಪಂಡ ಬರ್ಪು ಇಂಡಿಯಡ್ ಶೂಟಿಂಗ್ ಟೈಮ್ ಇತ್ತನ ಬರ್ಪೇವಂತೆ ಬಟ್ ಫೋನಾಗ ಹೆಂಗೆ ಕೊಂಚ ರಿಕ್ವೆಸ್ಟ್ ಮಲ್ತೇರು ಸೊ ಹಿಂಗೆ ಮಸ್ತ್ ಖುಷಿ ಆಂಡು ಪಂಡ ಒಂದು ಸ್ಟ್ರಿಕ್ಟ್ ಆಫೀಸರ್ ನಂಜಿ ಪಂಡೇರು ಅದಾದನ ಒಂದು ಸಿನ್ಸಿಯರ್ ಆಫೀಸರ್ ಪಂಡ ಹಿಂಗೆ ದಾದನ ಖುಷಿ ಆಂಡು ಒಂದು ಮಸ್ತ್ ಫೀಲ್ ಆಂಡು ಸೊ ಏನ್ ಪಂಡೆ ಓಕೆ ಮಲ್ಪುಗೆ ಪಂಡ ಅಂಚ ಒಂಜಿಂತ ಶೂಟಿಂಗ್ ಮಲ್ದಿತ್ತ ನಮ್ಮ ಕೊರ್ತಿನ ಕ್ಯಾರೆಕ್ಟ್ರ್ ಎಡ್ಡೆ ಹೆವಿ ಇತ್ತು ದೇವನಾಗ ಒಂಜಿ ಸೊಸೈಟಿಗೆ ಒಂಜಿ ಎಡ್ಡೆ ಮಲ್ಪನ ಅಂಚನ ರೋಲ್ ಸೊ ಓಕೆ ಪಂಡ ಅಂಚ ನಿಕಲ್ ತೂಯರ್ ಪೂರ ಎಂಚ ಉಂಡು ಬಂದು ಆ್ಯಂಡ್ ಮಸ್ತ್ ಜನ ಪಂಡರು ಅಕ್ಲು ನಲ್ಲ ಎಕ್ಸ್ಪೆಕ್ಟ್ ಮಲ್ದಿತ್ತೀರಿಗೆ ಪುಣ ನೆಕ್ಸ್ಟ್ ನಲ್ಲ ಒಂತೆ ಉಂಡು ಬಂದು ಬಟ್ ಮೇ ಬಿ ಡೈರೆಕ್ಟ್ ಜಿಸ್ಟ್ ಆರ್ಲು ಮಲ್ದಿರತ್ತೆ ಏತ್ ಐಕ್ ಬೋಡ ಆತ ಲಿಮಿಟೆಡ್ ಮಲ್ದೇರು ಸೊ ಐ ಆಮ್ ಹ್ಯಾಪಿ ಇನ್ ದಟ್ ಓಕೆ ಒಂಜಿ ಡೆಬ್ಯೂ ಒಂದು ಪನ್ನೊಲ್ಲಿ ಇತ್ತೆ ಈ ಇಂದು ಆಕ್ಚುಲಿ ಶಾರ್ಟ್ ಇತ್ತುಂಡಲ್ಲ ಈರ್ನ ಒಂಜಿ ಇಂದು ತೂದುಂಡತ್ತ ಸ್ಕ್ರೀನ್ ಪ್ರೆಸೆನ್ಸ್ ತೂದು ಅಫ್ಕೋರ್ಸ್ ಬೇತೆ ಡೈರೆಕ್ಟರ್ ನಾಕಲ್ನ ಈರ್ನ ಪಿರಾವ್ ಬರುಪೇರು ಒಂಜಿ ಆಕ್ಟಿಂಗ್ ಮಲ್ಪೇರು ಆ ಚಾನ್ಸ್ ಎಂಕ್ಲು ಎಕ್ಸೈಟೆಡ್ ಉಳ್ಳ ಸರ್ ಐನ್ ಈಜಿಂದ ಬಂದವರ್ಚಿ ಆಕ್ಸೆಪ್ಟ್ ಮಂತದ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದಟ್ ಬೊಕ ದುಬೈದ ತುಳುವೆರ್ನ ಒಂಜಿ ಕ್ರೇಜಿನೆಸ್ ತೋಲೆ ಒಂಜಿ ಹೌಸ್ಫುಲ್ ಶೋ ಅಂಡ್ ಇರ್ ಮಸ್ತ್ ಎಫರ್ಟ್ ಮಾಡ್ದುಪ್ಪರ್ ಎಂಚಾಂಡ್ ಇರೆಗ ಅವತ್ತೋದು ಎಂಗ್ಲು ಸಾಧಾರಣ ಒಂಜಿ 1 month ವರ್ಕ್ ಮಲ್ತೊಂದಲ್ಲ ಫಾರ್ ನಮ್ಮ ಕಂಪ್ಲೀಟ್ ಎಂಟೈರ್ ಟೀಮ್ ನಮ್ಮ ಆ್ಯಕ್ಟರ್ ಅವಾರ್ಡು ಆ್ಯಕ್ಟ್ರೆಸ್ ಅವಾರ್ಡು ಬಕ್ಕ ಪ್ರೊಡ್ಯೂಸರ್ ಅವಾರ್ಡು ಏನು ಪೂರ ಫುಲ್ ಟೀಮ್ ನಮ್ಮ ಎಫರ್ಟ್ ಮಲ್ತವಲ್ಲ ಎಂಕ್ಲೆಗ್ ಒಂಜಿ ವಾರ ಉಪ್ಪುನಾಗನೆ ಆಲ್ಮೋಸ್ಟ್ 90% ಫುಲ್ ಆದಿತ್ತು ಅಂಚ ಬಕ್ಲ ಕೋಡದ ನಿಂತು ಕಂಪ್ಲೀಟ್ ಸೋಲ್ಡ್ ಔಟ್ ಟಿಕೆಟ್ಸ್ ಐತ ಒಟ್ಟಿಗೆ ಆಜಿ ಶೋ ಅಂಡ್ ದುಬೈದ 5 ಶೋ ಪ್ಲಸ್ ಅಬುದಾಬಿದ ಸೊ ನೆಕ್ಸ್ಟ್ ವೀಕ್ ನಮ್ಮ ಪ್ಲಾನ್ ಮಲ್ತಂದಿಲ್ಲ ಮೇ ಬಿ ಶಾರ್ಜಾಡ್ ಅಗೇನ್ ದುಬೈಡ ಒಂದು 2-3 ಶೋ ಅತ್ತ ಮೇ ಬಿ ಜನಕ್ಕೆ ರೆಸ್ಪಾಂಡ್ ತುದ್ದು ಅವಲೊಂಜಿ ಫುಲ್ ಆಪ್ನ ಚಾನ್ಸಸ್ ಉಂಡು ಎಂಗ್ಲ ಒಂಜಿ ದಾದ ಬನ್ನಗ ಪೂರ ನಮ್ಮ ತುಳುನಾಡು ಒಂಜಿ ವಿನಂತಿ ಅದ ಬನ್ನಗ ಪಿಕ್ಚರ್ ಎಂಚನೆ ಪಡ ಆಂಡ ತುಳು ಭಾಷೆದ ಮಿತ್ತ ಪ್ರೀತಿ ಇದ್ದಿದ್ದು ಊರೆಲ್ಲ ತುಳುವರು ಬರ್ತದೆ ಈ ಮೂವಿ ತೋಡು ಬಂದು ಈ ಎಂಟೈರ್ ಟೀಮ್ದ ಪರವಾದ ನಿಕ್ಲ ರಿಕ್ವೆಸ್ಟ್ ಒಂಜೊಂಜಿ ಡೈರೆಕ್ಟರ್ ನಕ್ಲ ಒಂಜೊಂಜಿ ವ್ಯೂ ಉಪ್ಪುಂಡು ಆಯ್ತ ಲೆಕ್ಕ ಅಕ್ಕಲು ಮಲ್ದಂ ಪೋಪೇರು ಪಿಕ್ಚರ್ ಎಡ್ಡೆ ಆಪುಂಡ ಎಡ್ಡೆ ಆಪುಜ ಗೊತ್ತಿಜಿ ಅಂಡ ನಿಕ್ಲಿಗೆ ಬೋಡ್ತಿನ ಕ್ಯಾರೆಕ್ಟರ್ ಈ ಮೂವಿಡುಂಡು ನಿಕ್ಲೆ ಬೋಡ್ತಿನ ಎಡ್ಡೆ ಸಾಂಗ್ ಕೊಡ್ತೇರು ಬೊಕ್ಕ ಎಡ್ಡೆ DOP ಮಲ್ದೇರು ಸೊ ಟೋಟಲ್ ಎಂಟೈರ್ ತೂಪುಂಡ ಸಮಥಿಂಗ್ ಸ್ಪೆಷಲ್ ಮಲ್ದಂಡು ಈ ಮೂವಿಡ್ ಮಸ್ತ್ ಜನ ಬತ್ತಿನ ಇನ್ನು ಕೊಡ ರಾತ್ರಿ ಇನ್ನು ಬಯ್ಯ ಮುಟ್ಟಲ್ಲ ಇತ್ತ ಶೋ ಮುಟ್ಟಲ್ಲ ಜನಕ್ಕಳು ಎಡ್ಡೆ ಪಾಸಿಟಿವ್ ಆದ ರೆಸ್ಪಾನ್ಸ್ ಕೊರೊಂದುಲ್ಲೇರು ಕ್ಯಾರೆಕ್ಟರ್ ವೈಸ್ ಅವಾರ್ಡ್ ಮ್ಯೂಸಿಕ್ ಅವಾರ್ಡ್ ಆಯ್ತು ಲೊಕೇಶನ್ ವೈಸ್ ಅವಾರ್ಡ್ ಸೊ ಒಂದು ಪೂರ ನಿಕ್ಲು ಕೊರ್ಪುನ ಆಶೀರ್ವಾದ ಎಂಕ್ಲೆಗೆ ದಪನಗ ಎಂಕುಲ್ ದಾದ ಬನ್ನಗ ಎಂಕ್ಲು ಒಂಜಿ ತುಳು ಅಪ್ಪನ ಸೇವೆ ಮಲ್ಪನ ಎಂಕುಲು ನಿಕ್ಕಲು ಈ ಪಿಕ್ಚರ್ ತೂದು ನಿಕ್ಲು ತುಳು ಅಪ್ಪನ ಸೇವೆ ಮಲ್ಪಲೆ ಬಂದಿಂಗ್ಲ ಎಂಟೈರ್ ಟೀಮ್ದ ಬರತ್ತೆ ರಿಕ್ವೆಸ್ಟ್ ಓಕೆ ಸೊ ಆಲ್ ದ ವೆರಿ ಬೆಸ್ಟ್ ಇರೆಗಿಲ್ಲ ನನ್ನ ಎಡ್ಡೆಡ್ಡೆ ರೋಲ್ಸ್ ಇರೆಗ್ ತಿಕ್ಕಾಡು ಮಸ್ತ್ ಸ್ಕ್ರೀನ್ ಸ್ಪೇಸ್ ತಿಕ್ಕಾಡು ಪಂಡದು ಏನ್ ವಿಶ್ವಾಂತ ಒಂದಲ್ಲೇ ಥ್ಯಾಂಕ್ ಯು ಬೊಕ್ಕ ಈರ್ ನಮ್ಮ ಮುಲ್ತ ತುಳು ಸಂಸ್ಕೃತಿ ವರಿಪಾಪನೆಟ್ಟಿ ಆಪಲ ಲೀಡ್ ದೆತ್ತೊಂದು ಉಪ್ಪೇರು ತುಳು ಸಂಸ್ಕೃತಿ ವರಿಪಾಪ ತುಳುನಾಡಿದ ಒಂಜಿ ಸುಪುತ್ರೆ ಅಂತ ಪಂದೊಲಿ ಒಂಜಿ ಇರನ್ನು ಸೊ ಅಂಚಿನ ಸೇವೆ ಆ ಒಂದು ಉಪ್ಪಾಡು ನನಾತ್ ದೇವರು ಇರ್ ನಂಬಿನಿ ದೇವರು ಶಕ್ತಿ ಕೋರಡ ನಾನು ವಿಶ್ವಾಂತ ಒಂದಲ್ಲೇ ಇರ್ಲಂಚ ಪಾತೆರೆ ಗೊತ್ತು ಜಾಂಡಲ ಒಂತೆ ಸೊ ಥ್ಯಾಂಕ್ಸ್ ಯಾನ್ ಐತೆ ಒಳ್ಳೆ ಎಂಕಲ್ನ ಒಂದು ದುಬೈದ ಅದ್ಭುತ ಕಲಾವಿದೆ ಇನಿತ ಒಂಜಿ ನಮ್ಮ ಕಜ್ಜಾ ಮೂವಿದ ಒಂಜಿ ಆ್ಯಕ್ಟ್ರೆಸ್ ಒನ್ ಆ್ಯಂಡ್ ಓನ್ಲಿ ಸುವರ್ಣ ಮ್ಯಾಮ್ ಸುವರ್ಣ ಅಕ್ಕ ಅಂದ್ ಮಸ್ತ್ ಫೇಮಸ್ ಮಸ್ತ್ ಮೋಕೆ ಉಂಡು ಇನಿ ತೂಯ ಬತ್ತಿನಿ ಪೂರ ಆಡಿಯನ್ಸ್ದ ಬಾಯ್ಡ್ ಕುದರಿತ್ತು ಮ್ಯಾಮ್ ಬಟ್ ಇನ್ನು ಆ್ಯಸ್ ಎ ಆರ್ಟಿಸ್ಟ್ ಎಂಕ್ಲು ತೋಂದುಲ್ಲ ಗಮ್ಮತ್ತು ಕಮ ಇನಿ ಒಂಜಿ ಮಲ್ಲ ಸ್ಕ್ರೀನ್ ತೂಪುನಂಚ ಬಾಗೆ ದಿಕ್ಕಿಂದು ಮಸ್ತ್ ಖುಷಿ ಅಂಡ್ ಮಸ್ತ್ ಎಡ್ಡೆ ರೋಲು ಎಂಚ ಫೀಲ್ ಆವೊಂದುಂಡು ಇರೆಗ್ ಮಸ್ತ್ ಓವರ್ವೆಲ್ಮಿಂಗ್ ಉಲ್ಲೇನ್ ಆ್ಯಕ್ಚುಲಿ ಯಾನ್ ಮಾತೆರೆಗ್ಲೆನ್ನ ತುಳು ಬಾಂಧವರಿಗೆ ಒಂದೆಟ್ಟು ನಾನ್ ತುಳುವರ್ಸ್ಲ ಇತ್ತೇರು ಕೆಲವು ಆಫೀಸ್ದ ಫಾರಿನರ್ಸ್ ಪೂರ ಬೈದಿತ್ತೇರು ಮಾತೆರೆಗ್ಲ ಇತ್ತೆ ಅನ್ಪಿನಿ ಮಸ್ತ್ ಥ್ಯಾಂಕ್ಸ್ ಬತ್ತದು ಎನ್ನ ಮೂವಿಗೆ ಬೊಕ್ಕ ಎಂಕ್ಲೆಗೆ ಸಪೋರ್ಟ್ ಮಲ್ತಿನೆಕ್ ಎಂಕ್ಲ ಸಪೋರ್ಟ್ ಮಲ್ತಿನೆಕ್ ಬೊಕ್ಕ ತುಳು ಮೂವಿಗೆ ಹೆಚ್ಚ ಪನ್ಪಿನಿ ಪಂದಣ್ಣ ನಮ್ಮ ತುಳು ನಮ್ಮ ಭಾಷೆ ಒಂದೇ ತುಳು ಅಪ್ಪೆಗೆ ಒಂಜಿ ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲನ್ನು ಸೊಲ್ಮೇಲೆ ಸಂದ ಒಂದುಲ್ಲೆ ಮ್ಯಾಮ್ ಇದು ಗಮ್ಮತ್ ಕಲಾವಿದ ಮಸ್ತ್ ವರ್ಷದ ಪರ್ಫಾರ್ಮೆನ್ಸ್ ಒಂದುಲ್ಲಾರ ಆ್ಯಕ್ಚುಲಿ ಇದು ನಮ್ಮ ತೋಡ ಇತ್ತಂಡ ನಮ್ಮ ಇಂಡಿಯಾಡ್ ಊರ್ಡು ಸೀರಿಯಲ್ಡ್ ಬೊಕ್ಕ ಮೂವಿಡ್ ಆಲ್ರೆಡಿ ಬರೋಡಿತ್ತು ಅಂಚಿನ ಒಂಜಿ ಟ್ಯಾಲೆಂಟ್ ಉಪ್ಪು ನಂಚಿನ ಜನ ದಾನೆ ಬೈಜಾರ್
ಈಜಿ ಅವು ಪಂಡ ಯಾನೊಂಜಿ ಹವ್ಯಾಸಿ ಕಲಾವಿದೆ ಆತ ಯಾನ್ ಅವೇನೇ ಪ್ರೊಫೆಷನ್ ಬಂದಿಗೆ ತಂದುಜಿ ಪ್ರೊಫೆಷ್ನಲಿ ಯಾನು ಫೈನಾನ್ಸ್ ಜಾಬ್ ಮಲ್ತೊಂದುಲ್ಲೆ ಮಲ್ಟಿನ್ಯಾಷನಲ್ ಕಂಪನಿಡ್ ಒಂದೊಂಜಿ ಹವ್ಯಾಸಿ ಅದು ಸೇರೊಂದಿನಿ ಯಾನು ಒಂದೆಟ್ಟು ಒಂಜಿ ಫ್ಯಾಮಿಲಿ ಶೋ ಟೈಪ್ ಅಂಚ ಆತು ಬಕ್ಕ ಅವೇ ಪ್ರೊಫೆಷನ್ ಬಂದು ಮೇ ಬಿ ಇಂಟ್ರೆಸ್ಟ್ ಇದ್ದೀರಿ ಅಂದ ಓಕೆ ವಿಶ್ ಆಲ್ ದ ವೆರಿ ಬೆಸ್ಟ್ ಇಟ್ನ ಪೂರ ಡ್ರೀಮ್ ಫುಲ್ಫಿಲ್ ಅವಾರ್ಡ್ ಥ್ಯಾಂಕ್ ಯು ಸೊ ಮಚ್ ಗೈಸ್ ಇತ್ತೆ ಎಂಕಲ್ನೊಟ್ಟಿಗೆ ಒಳ್ಳೆಯರು ನಮ್ಮ ದುಬೈದ ಒಂದು ಫೇಮಸ್ ಆರ್ಟಿಸ್ಟ್ ಪಂದಲ್ಲಿ ಮೂವಿ ತೂದ ಇವಾಗ ಶಾಹಿನ್ ಶೇಖ್ ಮ್ಯಾಮ್ ಮಸ್ತ್ ಖುಷಿ ಆಂಡ್ ಎಡ್ಡೆ ಸ್ಕ್ರೀನ್ ಪ್ಲೇಸ್ ಇತ್ತಂಡೆ ಇರೇಗ ಈಗಿನ ಫಸ್ಟ್ ಮೂವಿಂದು ಫಸ್ಟ್ ಎವರ್ ಎಂಚ ಆಂಡ್ ಎಂಚ ಈ ಮೂವಿಗೆ ಬತ್ತಾರೆ ಇರ್ಬೇಕು ಎಕ್ಸ್ಪೀರಿಯನ್ಸ್ ಎಂಚ ಓಕೆ ಮೂವಿಗೆ ಎಂಚ ಬತ್ತೆ ಪನ್ಪುನಾಂಡ ಜಾಯ್ಲ್ಯಾಂಡ್ ಸ್ಕೂಲ್ ಕಲ್ತೀನಿ ಸೊ ಯು ನೋ ದ ರೈಟರ್ ಮೋಹನ್ ಸರ್ ನ ಪಂದ್ ಒಂದು ರೋಲ್ ಬತ್ತೀನಿ ಯಾನ್ಲ ಮೋಹನ್ ಸರ್ ಏಪಲ ತಿಕ್ಕನಾಗ ಒಂದೇ ಲ್ಯಾಂಗ್ವೇಜ್ ಪಾತನೈತೆ ಮೂವಿ ಡೀರ್ ತೂದುಪ್ಪರ್ ತೂತಿನಕುಲ್ ಅವು ಲ್ಯಾಂಗ್ವೇಜ್ ಪಾತಿರ್ದು ಅಂಚ ಕನೆಕ್ಷನ್ ಆಂಡ್ ಅರಿಗ್ ಇಂಚ ಪಾಡೋಟ್ ಬಂದ್ ಒಂಜಿ ರೋಲ್ ಅಂಡ್ ಮೋಹನ್ ಸರ್ ಈಸ್ ಲೈಕ್ ದ ಬೆಸ್ಟ್ ಎವರ್ ಟೀಚರ್ ಇನ್ ಮೈ ಲೈಫ್ ಇತ್ತೆಲ್ಲ ಆರ್ ನೆನಪ್ ದೀತೆರ್ ಆರ್ನ ಸ್ಟೂಡೆಂಟ್ಸ್ ಅಂಚದೊಂದು ಮೂವಿಡ್ ಬತ್ತೀನಿ ಅಂಡ್ ಸಿದ್ಧಾರ್ಥ ಹಿ ಆಲ್ಸೋ ವಾಂಟೆಡ್ ಟು ಪುಟ್ ಸಮಥಿಂಗ್ ಡಿಫ್ರೆಂಟ್ ತುಳು ಇಂಡಸ್ಟ್ರಿ ನಮ್ಮ ಈತ್ ಮುಟ ಬ್ಯಾರಿ ಕೊಂಕಣಿ ಮಾತ ಕೇಂದಿತ್ತ ಉರ್ದು ಒಂಜಿ ಇತ್ತಿಜ್ಜಿ ಒಂದು ಇಂಕೊಜ್ಜಿ ಪೊಸತ್ ಒಂದು ಕಂಡ್ರೆ ಅಂದ ಪಾಡ್ತೀನಿ ಅವು ಬಕ್ಕ ತೂತಿನಕುಲ್ ಮೂವಿ ನಿಕುಲ್ ಪಾನೋಡ್ ಎಂಚೊಂಡ್ ಮೂವಿ ಎಂಕುಲ್ ಬೆಸ್ಟ್ ಎಫರ್ಟ್ಸ್ ಕೋರ್ತ ಒಂದು ಮೂವಿನ ಮಲ್ಪೆರೆ ಇತ್ತೆ ನಿಕುಲ್ ತೂಂದಿನಕುಲ್ ತೂದು ಪಾನೋಡ್ ಎಂಚೊಂಡು ಪಂದ್ ಸೊ ಎಂಕ್ಲಿಗಂತೂ ಇಷ್ಟ ಆತಂದ್ರೆ ಫಸ್ಟ್ ಆಫ್ ಆಲ್ ಇವಾಗ ಐತೆ ಆಕ್ಟಿಂಗ್ ಇರಿಗೆ ಮಂತಿದೆ ನನ್ನ ವಾಪಸ್ ಮಲ್ಪೊಡು ಆಪುಂಡ ಅಥವಾ ಆಕ್ಚುಲಿ ಮಾತೆ ಎಪ್ರಿಸಿಯೇಷನ್ ಕೊರ್ನಾಗ ಮಸ್ತ್ ಶೋಕ್ ಆತನ್ ಏರ್ ಬತ್ ಪಂತೀನಿ ಎನ್ನ ಗುರ್ತೇಜನ್ ನಕುಲ್ ಬತ್ ಪನ್ನೆರತ ಮಸ್ತ್ ಶೋಕ್ ಮಲ್ತಾರ ಫಸ್ಟ್ ಟೈಮ್ ರಿಯಲಿಸ್ಟಿಕ್ ಅವ್ ಮಾತ ಪನ್ನಾಗ ಅಪ್ಪನ್ ಮಲ್ಪೋಟ್ ಪಂದು ಬಕು ಗೊತ್ತುಜಿ ತೂಕ ತುಳು ಇಂಡಸ್ಟ್ರಿ ಮಿನಿ ಚಾನ್ಸ್ ಇತ್ತು ಮಲ್ಪುಗ ಓಕೆ ಸೊ ಆಲ್ ದ ವೆರಿ ಬೆಸ್ಟ್ ಮ್ಯಾಮ್ Thank you so much. ರೋಲ್ಸ್ ಎಡೆಡ್ ರೋಲ್ಸ್ Thank you ತಿಕ್ಕಡ್ so much. ಎಂಕ್ಲಿಯರ್ ಮಲ್ಲ ಸ್ಕ್ರೀನ್ ತೂಪಲಕ ಅವಾರ್ಡ್ Oh, thank you so much. ಯಾನ್ ಮಾತ್ರೆಗ್ಲ ಒಂಜಿ ವಿಷಯ ಪನ್ಪೆ ಐ ವಾಂಟ್ ಎವ್ರಿಬಡಿ ಟು ಕಮ್ ಅಂಡ್ ವಾಚ್ ದ ಮೂವಿ ವಿ ಹ್ಯಾವ್ ಟ್ರೈಡ್ ಅವರ್ ಬೆಸ್ಟ್ ಲೈಕ್ ಫುಲ್ ಹಾರ್ಡ್ ವರ್ಕ್ ಮಲ್ತದ ಫುಲ್ ಟೀಮ್ ವಿ ಆರ್ ಆಲ್ ನ್ಯೂ ಫೇಸಸ್ ಮೇ ಬಿ ಯುಲ್ ಸಿ ನ್ಯೂ ಫೇಸಸ್ ಬಟ್ ಸೀರಿಯಸ್ಲಿ ಮಸ್ತ್ ಎಫರ್ಟ್ಸ್ ಪಡ್ದ ಎಂಕಲ್ನ ಡೈರೆಕ್ಟರ್ ಜಿಷ್ಣು ಸಿದ್ಧಾರ್ಥ್ ಆಲ್ಸೋ ಡೈರೆಕ್ಟರ್ ಆಕ್ಟರ್ ಎವ್ರಿವನ್ ಈಚ್ ಅಂಡ್ ಎವ್ರಿವನ್ ಹ್ಯಾಸ್ ಪುಟ್ ಸೋ ಮಚ್ ಎಫರ್ಟ್ ಪ್ಲೀಸ್ ಬತ್ತು ತೂಲೆ ಸಪೋರ್ಟ್ ಮಲ್ಪ್ಲೆ ತುಳು ಇಂಡಸ್ಟ್ರಿಗೆ ಸಪೋರ್ಟ್ ಮಲ್ಪೋಡು ಅಂಡ್ ಎಂಕಲ್ನ ಸಿನಿಮಾಗೆ ಸಪೋರ್ಟ್ ಮಲ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು